ನಮ್ಮ ಕುಡ್ಲಾದ ತೂಪನಂಚಿತನ ಮಾತ ವೀಕ್ಷಕ ಬಂಧುಲೆಗ್ಲ ಇರ್ಕಾಯಿ ಗೋಡಿಯಾದ ಮೋಕೆದ ಸೊಲ್ಮೆಲಿನ ಸಂದ ಒಂದು ಮೂಡಾಯಿಡು ಮೂಡುನಂಚಿತ್ತನ ಬಾನದೇವರು ಪಡ್ಡಾಯಿ ಕಡಲು ಕಂತುನಂಚಿತನ ಪೊರ್ಲುದ ಈ ತುಳುವ ನಾಡು ನಮ್ಮ ಪಜ್ಜೆ ಪಜ್ಜೆಗು ತೀರ್ಥಕ್ಷೇತ್ರಲುಲ್ಲ ಮಠಮಂದಿರಲುಲ್ಲ ಬೇತೆ ಬೇತೆ ಸಾನ್ನಿಧ್ಯಲು ದೈವಾರಾಧನೆದ ಕ್ಷೇತ್ರಲು ನಾಗಾರಾಧನೆನು ಮಾತ ಪೊರ್ಲಾಯಿಸಿರೋಡು ಮೆನ್ಕೊಂದುಂಡು ಅಂಚಿತ್ತಿನ ಕತೆತ್ತ ತಿರ್ಲನು ತೋಜಾವನಂಚಿತ್ತಿನ ಮದಿಪುದ ಎಗ್ಗೆಡು ಇನಿ ಮದಿಪು ಪಾತರ ಕತೆ ಪನಿಪಿನಂಚಿತ್ತಿನ ಪೊರ್ಲಕಂಠದಲ್ಲಿ ಎಸಗಿ ನಿಕ್ಲಿನ ನಾನೋರ ಕುಡೋರ ಮೋಕೆಡೆ ಈ ಪೊರ್ತುಗು ಎದುಕೊನೊಂದು ತುಳುನಾಡುದ ತುಳುವ ಸಂಸ್ಕೃತಿ ತುಳುವ ಭಾಷೆ ಈ ಬೊಳೆಚ್ಚಿಲು ಒರಿದಿನ ಒಲ್ಪ ಅಂದಕ್ಕೆಂಡ ಈ ಮಣ್ಣದ ಮಣ್ಣ ಕಮ್ಮೆನನು ಆರಾಧನೆದ ಮುಖಾಂತರವಾದ ದೈವ ಆರಾಧನೆದ ಕಲಿಟ್ಟು ಬಾರಿ ಪೊರ್ಲುಡು ಆನೀರ್ದು ಇನಿವರೆ ಮುಟ್ಟಲ ಪಾರಂಪರಿಕವಾಯಿನಂಚಿತ್ತಿನ ಒಂಜಿ ಸಂಬಂಧನ ಒರಿತೊಂದು ಬತ್ತಿನಂಚಿತ್ತಿನ ಬೇತೆ ಬೇತೆ ಚಾಕ್ರಿ ವರ್ಗಲು ಪದ್ನಾಜಿ ವರ್ಗಲು ತುಳುವನಾಡನ್ನು ತೋಜಿದು ಬರ್ಪುಂಡು. ಅವೆಟ್ಲ ನಮಕ್ ತುಳುವನಾಡುದ ಮಮಲ್ಲ ಆ ಪುದೆವು ಒಂದು ಕೆಂಡ ಅವು ಮಮಲ್ಲ ಸಿರಿ ಸಂಪತ್ತು ಒಂದು ಕೆಂಡ ಅವು ತುಳುವ ಪಾರ್ದನ ಅಂಚಿತ್ತಿನ ಪಾರ್ದನದ ಎಸಲನು ಮೈ ಮನಸ್ಸಿಡು ದಿಂಜ ಒಂದು ಇನಿಕ್ಲ ಈ ತುಳುವ ಮನ್ನ ಸಂಸ್ಕೃತಿನ ದೈವಾರಾಧನೆದ ನಿಲೆ ಬೆಲೆ ಕಲೆನು ಒರಿತೊಂದು ಬತ್ತಿನಂಚಿತ್ತಿನ ಸಮುದಾಯ ಒಂದು ಕೆಂಡ ಐಟೆ ನಮ್ಮ ಮಮಲ್ಲ ಸಮುದಾಯ ಅವು ಪಂಬದ ಸಮುದಾಯ. ಪಂಬದ ಸಮುದಾಯಡಿತ್ತೊಂದು ದೈವಾರಾಧನೆತ್ತ ಕಲೊಟ್ಟು ಚಾಕ್ರಿಮಾನ್ಯರಾದ ಬೆಂದೊಂದು ಸೊಂದೊಂದು ಪುದಾರು ಪುಗಾರ್ತೆನು ಪಡೆಯಿನಂಚಿತ್ತಿನ ಹಿರಿಯಾರು ಈ ಮಣ್ಣಿಗೆ ಬನ್ನಗ ಲಕ್ಷ್ಮಣ ಪಂಬದೇರು ಅಂಡಲ ಇನಿ ಈ ಕ್ಷೇತ್ರದ ಮಣ್ಣಿಡು ಕೈಕ್ ಬಲೆತ್ತ ಪಟ್ಟ ಆಯ್ನೇರ್ದು ಬೊಕ್ಕ ಕಾಂತ ಕಣಂತೂರು ಪನ್ಪಿನಂಚಿತ್ತನ ಪುದಾರು ಪುಗಾರ್ತೆನು ಪಡೆನಂಚಿತ್ತನ ಕಾಂತಣ್ಣೆ ನಮ್ಮೊಟ್ಟುಗುಲ್ಲೇರಿ ಕಾಂತಣ್ಣನೊಟ್ಟುಗು ಪಾತರ ಕತೆ ಮಲ್ಪುಗ. ಕಾಂತಣ್ಣ ಮೋಕೆದ ಸೊಲ್ಮೇಲೇನು ಸಂದ ಒಂದುಲ್ಲ ಎಂಚೊಲ್ಲಾರು ಸೌಖ್ಯದ ಹುಷಾರಿಲ್ಲ. ಈ ಸಾನ್ನಿಧ್ಯದ ಸರ್ವಶಕ್ತಿಲೇನು ಸುರುಕಾದ ನಮ್ಮ ನೆನವರಿಕೆ ಮಲ್ಪೋಡು ನಮ್ಮ ಓವೇ ಒಂಜಿ ಲೇಸ್ ಮನ್ಪುಂಡು ಅಂಡಲ ಒಂಜಿ ದೈವದೇವರ ನೆನವರಿಕೆ ಮಲ್ಪೆರುಂಡು. ಕಣಂತೂರದ ಈ ಮಣ್ಣಿಗೆ ಬನ್ನಗ ಮೂಜಿ ಗ್ರಾಮ 500 ಪನ್ಪಿನಂಚಿತ್ರ ಒಂಜಿ ಲೆಪ್ಪುಣು ನಮ್ಮ ಮಾತೆರ್ಲ ಕೇನೊಂದ ಮೂಜಿ ಊರು ಐನು ಗ್ರಾಮ ಮೂಜಿ ಗ್ರಾಮ ಮೂಜಿ ಊರು ಐನು ಗ್ರಾಮ. ಈ ಮೂಜಿ ಊರು ಬೊಕ್ಕ ಐನು ಗ್ರಾಮದ ಈ ಲೆಪ್ಪು ಅತನ ನುಡಿಗಟ್ಟು ಒಂದು ಎಂಚ ಕಾಂತಣ್ಣ ಪಂಡ ಬೇತೆ ಬೇತೆ ಉಪ್ಪುಂಡು ಸುರುಟು ಎಂಚಾದ ಮನ ನಮ್ಮ ಕಣಂದೂರದ ನುಡಿಗಟ್ಟವು ಬೇತೇನೆ ಕೆಲವು ದೈವಲ್ನ ಬೇತೆ ಇತ್ತೆ ಸ ಮುಲ್ತ ಕಟತಿಲತ ಬೇತೆ ಜುಮಾದಿ ಬಂಟನ ಬೇತೆ ಮಲರಾಯನ ಬೇತೆ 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 ಒಂಜೊಂಜಿ ಕ್ಷೇತ್ರಡು ಒಂಜೊಂಜಿ ನಮ್ಮನೆ ಉಪ್ಪುಂಡು ಒಂಜೊಂಜಿ ಕ್ಷೇತ್ರ. ಇನಿ ನಮ್ಮ ಪಾತರ ಕತೆ ಮಲ್ಪುನಿ ಕಾಂತನ್ನಡ ಬೇತೆ ಬೇತೆ ಕ್ಷೇತ್ರಡು ಬಹುಶಃ ಒಂಜಿ ಐವರ್ದುಲ ಮಿತ್ ದೈವಾರಾಧನದ ಕ್ಷೇತ್ರಡು ಚಾಕ್ರಿ ಮಾನ್ಯರಾದ ಆನೀರ್ದು ಇನಿವರೆ ಮುಂಟಲ್ಲ ಪರಂಪರೆನ ಒರಿತೊಂದು ಬರ್ಪಿನಂಚಿತನ ಬೊಕ್ಕ ನೇಮಡು ಅವು ಕಾಂತನ್ನನ ನೇಮ ತೂಡು ಪನ್ಪಿನಂಚಿತನ ಜನಕಲು ಪುಗಾರ್ತೆನ ಪಡೆಯಿನ ಆನೀರು ದೈವೊಲಿರಿಗೆ ಅಂಚಿತ್ತಿನ ಒಂಜಿ ಯೋಗಲ್ನ ಭಾಗ್ಯಲ್ನ ಮಾನ ಪ್ರಾಣ ತ್ರಾಣ ಸ್ವಾಭಿಮಾನನ್ನ ಕುಂದೆಲುದ ಅಂತ ಎರಡು ಬಾರಿ ಪೊರ್ಲುಡು ಮಲ್ಪ ಒಂದೇರು ಈರು ಕೊರ್ನಂಚಿತ್ತನ ನುಡಿಲಂಚಿನ ಆ ಮಣ್ಣದ ಮಣ್ಣದ ಮಾಯ ಇರ್ನ ನಾಲಾಯ್ಡು ನುಡಿ ಕೊರ್ತುಂಡು ಅವು ಪೊಟ್ಟ ಆತಿಜಿ ಪನ್ಪಿನ ಭಕ್ತೆರ್ನ ಬಾಯಿ ಪಾತೆರಡು ಉಡಲ್ ಪಾತೆರಡು ಇಪ್ಪು ನಾವು ಸತ್ಯ ಸತ್ಯ. ಈ ದೈವಾರಾಧನೆಗೆ ಅಂಕುಲು ತೆರಿ ಪ್ರಕಾರ ಇರೊಂಜಿ 19 ವರ್ಷ ಪ್ರಾಯಡು ಬತ್ತರು ಪನ್ಪಿನ ಕೇಂಡ ಇರು ಈ 19 ವರ್ಷ ಪ್ರಾಯಡು ಈ ಕಣಂತೂರದ ಮಣ್ಣಡು ಈ ದೈವದ ಎಣ್ಣೆ ಆವಡು ಅಂದ ನೆತ್ತೊಂಜಿ ಗುಟ್ಟುಂಡು ಆ ಗುಟ್ಟುನೊಂಜಿ ಆ ಕಟ್ಟನ್ನು ಬುಡುಪಾವಡು ಉಂದು. ತಾಯಿನ ಬಣ್ಣಗೆ ಆನೆ ಸುರುಟು ಎಲ್ಲಿ ಪುನಗೆನ್ನ ಮಾ ಸಮ್ಮಲೆ ಇತ್ತೇರು ಗೋಪಾಲ ಯಾನೆ ಕಾಂತ ಅಂದ್ ಬಂದ್ಪುಣಾರ ನೇಮ ಕಟ್ಟೊಂದು ಇತ್ತೇರು ಐದು ಬೊಕ್ಕ ದಾನೆ ಅಂದ ಪಣ್ಣಗ ಆರ್ನ 7 ವರ್ಷ ಆರು ನೇಮ ಕಟ್ಟಿಯರು ಮೂಲು ಕಣಂದುರುಡು ಕೈಟ್ ಬಲೆ ಇತ್ತಂದು ಅಂಚಾದ ಪುನಗ ಆರು ದಾನೆ ಮಲ್ತೇರು ಬೊಂಬಾಯಿ ಪೋಯರು ಬೊಂಬಾಯಿ ಪೋದಾನಗ ಆರ್ನ ಒಂತೆ ವ್ಯತ್ಯಾಸ ಬತ್ತಂಡು ಐದು ಬೊಕ್ಕ ದಾನೆ ಅಂದ ಬಣ್ಣಗ ಅವಳು ಕಟ್ಟಿರ ಜನಜ್ಜಿಂದ ಪನ್ಪುಣ ಆ ಪೊರ್ತು ಬತ್ತಂಡು ಅಪ್ಪಗ ದಾನೆ ಅಂದ ಬಣ್ಣಗ ಒಂಜಿ ಕೂಟ ಮಲ್ತೇರು ಮಾತ ಮೂಜೂರು 5 ಗ್ರಾಮದಕ್ಕಲು ಸೇರ್ದು ಕಣಂದುರುಡು ಬಂಡಾರದಿಲ್ಲ ಕೂಟ ಮಲ್ತೇರು. ಅಪ್ಪ ಏರುಳ್ಳೇರು ಏರುಳ್ಳೇರು ಅಂದ್ ಪನ್ಪುಣ ಏರೆಗ್ಲ ಗೊತ್ತುಜಿ ಯಾನ ದಾನೆ ಅಂದ ಬಣ್ಣಗ ಯಾನ ನಾಸಿಕ್ ಹಿಡಿತೆ ಎನ್ನ ದುಂಬದ ಅಜ್ಜಿಯರ್ನ ಮಗನೊಟ್ಟಿಗೆ ಹೋಟೆಲ್ಡ್ ಮ್ಯಾನೇಜರ್ ಆದ ಕೆಲಸ ಮಲ್ತೊಂದಿತ್ತೆ. ಐದು ಬೊಕ್ಕ ದಾನೆ ಅಂದ ಬಣ್ಣಗ ಅವಳು ತನ್ನಾತಿಗೆ ಎನ್ನಕ ದಾನ್ನ ಒಂಜಿ ಪ್ರೇರಣೆ ಕೊರಿಯರು ದೇವರು ಆ ತೋಡಕಿನಾರು ಪ್ರೇರಣೆ ಕೊರಿಯರು. ಐದು ಬೊಕ್ಕ ದಾನೆ ಅಂದ ಬಣ್ಣಗ ಯಾನ ಆ ಪೊರ್ತುಡು ಬತ್ತಿ ಎತ್ತಿಯ ಆನಿ ಕೂಟದಾನೆ ಬತ್ತಿ ಎತ್ತಿಯ ಆತ ಬರ್ತಾನೆ ಇಡೀ ಪೌರಸಭೆ ಸೇರಿದುಂಡು. ಅಪ್ಪ ದಾದನ್ ಬಣ್ಣದ ಹಿಂಗೆ ಗೊತ್ತುಜ್ಜಿ ಯಾನು ಬರೋಂದಿತ್ತೆ. ಐದು ಬೊಕ್ಕ ದಾನೆ ಅಂದ ಬಣ್ಣಗ ಆತ್ ಬರ್ತನಾಗ ಮಾತೆರ್ಲ ಸೇರಿರ. ಆತ್ ಬರ್ತನ ಎಂಕಲ್ಲ ಜೀಟಿಗೆ ಬತ್ತುನ ನಾರಾಯಣ ಮಡಿವಾಳ ಪನ್ಪುಣ ಎನ್ನ ಆತ್ಮೀಯರಾರು, ಎನ್ನ ಗುರು ಆದಿತ್ತೇರು. ಆರ್ದಾನೆ ಅಂದ್ ಪಣ್ಣಾಗ ಈ ಒಂಜಿ ಕುಂಟು ತುತ್ತೊಂದು ಬಂಡಾರದಿಲ್ಲಡೆ ಬರೋಡು ಅಂದು ಪಂಡೇರು. ಅವಾಗ ದಾಯಂದು ಕೇಂಡೇನು. ಅದು ಬರ್ತನಾಗ ಪಂಡೇರು ಅವಳು ಕೂಟ ಇನಿ ನಮ್ಮ ಒಂಜಿ ಪಾತೆರೆ ಉಂಡು ಅಂಚದ ಪುನಗ ಮಾತೆರ್ಲ ಸೇರ್ದಿರಿ ಬರೋಡು. ಅಪಗ ಆ ಒಂದು ಪಂಡೆ ಯಾನೊಂಜಿ ಮುಂಡು ತುತ್ತೊಂದು ಬಂಡಾರದಿಲ್ಲಡೆ ಪೋಯೆ. ಪೋದಾನಗ ಇಡೀ ಮಾತ ಸೇರ್ದೇರು, ತಂತಿರ್ದಾರ ಸೇರ್ದೇರು, ಪೊಯ್ಯತ್ತಾಯರು ಸೇರ್ದೇರು, ಅಂಚೆನೆ ರಾಮನಾಯಕ ಅಡೆಕಲ ರಾಮನಾಯಕರು ಸೇರ್ದೇರು, ಮಾತೆರ್ಲ ಮೂಜೂರು ಐನ್ ಗ್ರಾಮದಕ್ಕಲು ಸೇರ್ದೇರು. ಆನಿ ಜನ ನಿಗಟ್ಟಾವಡು ಪನ್ಪುನ ಉದ್ದೇಶ ದಾಯಿಂದ ಪನ್ನಗ 16 ವರ್ಷಗೊರ ದುರ್ಗಲಾಪುಡು ಪೈಚಿಲ್ ನೇಮಗು ಆ ಪುರ್ತುಡು ದಿನ ಆತಂಡು ಬೂಲೆ ಪತ್ತದ ಆತಂಡು ಜನ ಇಜ್ಜಿ ಕಟ್ಟೀರೆ. ಐದು ಪಕ್ಕ ದಾನೆ ಅಲ್ದೇ ಪಣ್ಣಾಗ ಅಪಗ ಏನನ್ನು ಲೆತ್ತೇರು. ಯಾನ್ ಪೋಯಾಡೆ ಪೋದವಳು ಮಾತೆರೆಗ್ಲ ಕೈ ಮುಗ್ಗೆ. ಅದು ಬರ್ತಾನಾಗ ದಾನೆ ಹಣ್ಣು ಬಂದಾಗ ಅಪಗ ಆಡಲ್ತ ಮುಕ್ತೇಶ್ವರ ಅಡೆಕಲ ರಾಮನಾಯಕಿಯರ ಬಂಡೇರು ಅಂದ ಮಗ ನಿಕ್ ಆ ತೋಡಕಿನಾರನಾಲ ಉಳ್ಳಲ್ದಿಪ್ಪನ ಚಾಕಿರಿ ಮಲ್ಪೋಲ್ಯಾ ಅಂದ್ ಬಣ್ಣದ ಎಂಟ ಒಂಜಿ ಕೇಂಡೇರು. ಅದು ಬರ್ತಾನ ಎಂಕ್ ದಾದ ಆರೇ ಎಂಕ್ ಗೇನ ಕೊಡ್ತೀನಿ ಅಪಗ ದಾಲ ಎಂಕ್ ಪನೀರೆ ಅಡೆ ಮುಟ್ಟಗೆ ಅಂದು ಇಜ್ಜಿ. ಅಪಗ ಎಂಕ್ ಎನ್ನ ಮನಸ್ಸಿಗೆ ದಾನ ಆರು ಗೇನ ಕೊರಿಯರು ನಿಖಲ್ನ ಆಶೀರ್ವಾದ ಅಲ್ಲ, ಆ ವೈದ್ಯನಾಥ ಸ್ವಾಮಿನ ಅನುಗ್ರಹ ಅಲ್ಲ, ಉಳ್ಳಾಲ್ದಿಪ್ಪನ ಅನುಗ್ರಹ ಇತ್ತಂದು ಏನು ಚಾಕಿರಿ ಮನ್ಪೆ ಅಂತ ಪನ್ಪನೆ ಎನ್ನ ನಾಲಾಯ್ದು ಪೋರ್ಂಡು ಆ ಪೊರ್ತೋಡು. ಅಪಗ ನಾ ಐಕಾರ ಪಂಡೇರು. ಅಪಗ ನಾನು ದಿಂಜ ದಿನ ದೆಪ್ಪುನ ಬೊಡ್ಚಿ ಈ ಎನ್ಮ ದಿನ ತೊಲೆ ಕಲಶ ಮೈಪೋಡು ಬಲೆ ದೀವೋಡು ತಂತಿದಾರಡ ಪಂಡೇರ್ಲೆತ್ತದು ಬ ಕಲಶ ಮೈತ ಬಲೆ ದೀವೋಡು. ಹಾಂ ಅಪಗ ಎನ್ಮ ದಿನ ಪಂಡ ಅಪಗ ಕಾಕಜಿ ಪ್ರಿಂಟ್ ಮಲ್ಪೋಡು ಅಡೆಗೆ ದುರ್ಗಲಾಪಗು ಪೈಚಿನ್ನೆ ಮಗು ಕಾಕಜಿ ಪ್ರಿಂಟ್ ಮಲ್ಪೋಡು ಅಂದ್ ಅಂಚ ಹೇಳಿಕೆ ಅಂಡ್. ಆ ಪೊರ್ತೋಡು ದನ ಬಂದಾಗ ಎಂಕಲ್ನ ಇಲ್ಲ ಬಾಕಿಲ್ಲೇನೆ ಕಿರುವಲ್ ಪೋಡು ಕೂಟಾಜ್ಯದಲ್ಲ ಕಣಂದೂರ್ದ ಕೂಟಾಜ್ಯದ ಕಿರುವಲ್ ಬರ್ಪಣಿ ಐದು ಬಕ್ಕ ಕಣಂದೂರ್ದ ಕಿರುವಲ್ಲ ಒಟ್ಟುಗು ಭೇಟಿಯಾದ ಭೇಟಿಯಾದ ನಮ್ಮ ದುರ್ಗಲಾಪು ಪೋಪಿನಿ. ದುರ್ಗಲಾಪು ಪೋಣಗ ಅವಳು ಎಂಕಲ್ ನಾಲ್ಪನೆ ದರಿ ಮಾತಾವಡೈಕ್ ಬೊಡಾಯಿನ ವ್ಯವಸ್ಥೆ ಅವಡು ಮಲ್ಲಿಗೆ ಮಾತ ಪುಷ್ಪ ಅಲಂಕಾರ ಮಲ್ಪದ ಅಂಚ ದರಿ ಪೂರ ಅದು ಐದು ಬಕ್ಕ ದುರ್ಗಲಾಪುಗೆ ಎಂಕುಲು ಸವಾರಿ ಪೋಪುನಿ ಕಿರುವಲ್ ಪಿದಾಂಡು ಮಾತ ರಡ್ಡು ಕಡೆತ ಕಿರುವಲ್ಲ ಜತ್ತದ ಪಿದಾಡ್ಲು ಪಿದಾಡ್ದು ನಾರ್ಯಗಿತ್ತನಗ ಅವಳು ದಾನೆ ಅಂದ್ಮನಗ ನಾರ್ಯಡೊಂಜಿ ಸಾದಾ ಗಾಯರ ಉಂಡು ಅವಳು ನಾರ್ಯ ಕಡತದ್ದು ಐದು ಬಕ್ಕ ದುರ್ಗಲಾಪುಗು ಕಿರುವಲ್ ಪೋಪುನಿ ಆನೆ ಪೋದ ಅವಳು ಆಣಿ ರಾತ್ರಿ ಹಿಡ್ದ ಎಂಕ್ಲು ಶ್ರೀಮುಡಿ ಪೂರ ಶೃಂಗಾರ ಮಲ್ತದು ಪಂಡ ಎಂಕ ಆರಂಭ ಅವೇ ಗೊತ್ತು. ಆತ ಬರ್ತನಗ ಮಾತ ಜನ ಸೇರ್ದು ಕಿರುವಲಾಡಿಗೆ ಎತ್ತದ ಐದು ಬಕ್ಕ ಪೂರ ಎಣ್ಣೆ ಬುಲೆ ಕೊರಿಯರಾಂಡ್ ಒಂಜಿ ಗಂಟೆ ಒಸಯ ಉಂಡು ಪಾರ್ದನ ಪನೋಡು ನಮ್ಮ ಅವು ಆರು ತೋಡಕಿನಾರು ಒಲ್ತು ಬೈದೇರು ಕಣಂದೂರು ಗೆಂಚೆ ಬತ್ತೇರು ಅವೇನು ಪೂರ ಪನೋಡು ಪಾರ್ದನಡು ಕತೆನೆ ಪನೋಡು ಐನು ಅಂಚ ಪಂಡದು ಐದು ಬೊಕ್ಕ ಸುರುಟು ಎಣ್ಣೆ ಬತ್ತೋಡು ಚೆಂಡು ಪಾಡೋಡು ತರಕ್ಕೆ ಚೆಂಡು ಪಾಡ್ದು ಎಣ್ಣೆ ಬತ್ತೋಡು ಕಚ್ಚೆ ಪಾಡ್ದು ಎಣ್ಣೆ ಪಾತ್ತದು ಐದು ಬೊಕ್ಕ ಒಸೆಗುಂತೋಡು ಪಾರ್ದನ ಪೂರ ಆಂಡು ಒಂಜಿ ಗಂಟೆದ ಪಾರ್ದನ ಪಂಡದ ಆಂಡು ಐದು ಬೊಕ್ಕ ನೇಮಗು ಅರ್ಧಲ ಪಾಡಿ ಚೆಂಡು ಪಾಡ್ದು ಅರ್ಧಲ ಪಾಡೋಡು ಐದು ಬೊಕ್ಕ ಡ್ರೆಸ್ ಪೂರ ಪಾಡ್ದು ಈ ಶ್ರೀಮುಡಿ ಆತನೇಟ ಎಂಕ ಇಂಚಿನ ದಾನೆ ಗೊತ್ತುಜ್ಜಿ ದಾದನ ಒಂಜಿ ಆತ ಪರ್ತನ ಎಂಕಲ್ನ ಆಡಲ್ತೆ ಮುಕ್ತೇಶ್ವರ ಬೇರೆ ಅಡೆಕಲ ರಾಮಾಯಣ ಭಾರಿ ಒಂಜಿ ಬೇಜಾರಡಿತ್ತೇರು ದಾಯಿನ ಬಣ್ಣಗ ಅವು ಆಪುಂಡ ಇಜ್ಜ ಹಿಡ್ದು ಬೊಳ್ಳಿದ ಐನಾರೆ ಮನು ಬೊಳ್ಳಿ ಬಂಗಾರನ ಎಂಚ ದೆರ್ಪು ಎಂದು ಮನ್ಪ್ರಭ ಪೋಡಿಗಾರಿಗಳಿತ್ತನ್ನು ದಾಲಜ್ಜಿ ಎಂಕ್ ದನ್ನ ದೇವರು ತೋಡಕಿನಾರು ಎನ್ನ ತರೆಟು ಶ್ರೀಮುಡಿನ ದೀದು ನೇಮ ಮಲ್ಪಾಯರು ಪೊರ್ಲುಡು ನೇಮ ಐನೆಟಾರೆಗ್ ತೀರದ ಇಂಚ ಬಗ್ಗದು ತೂಯಿನಾರು ಮಿತ್ತ ಅನ್ನದ ಜರು ಕಾಜಿಲೆತ್ತದ ಅದನಗ they ಆರ್ಯ ಬಾರಿ ಅಂಡ್ ನನ್ನ ದೇವರು ಉಳ್ಳೇರು ಆರು ಉಳ್ಳೇರು ತೋಡಕ್ಕೆ ಬಣ್ಣದು ಮಾತ ನೇಮಲ ಯಾನ ಆ ಪೊರ್ತುಡು ಪೂರ ನೇಮಲ ಕಟ್ಟಿ ದಾಯಿನ ಬಣ್ಣಗ ತೋಡಕಿನಾರೆಗ್ ಬಂಟ ಜವದಿಗೆ ಉಳ್ಳಾಲ್ದಿಗೆ ಐದು ಬೊಕ್ಕ ದುರ್ಗಲಾಯಗ್ ಮಾತ ಆನಿ ಪೂರ ನೇಮಲ ಕಟ್ಟೋಡು ಮಾತೆಗ್ ಜುಮಾದಿ ಬಂಟಾಗ ಮಲರಾಯಗ್ ಪಿಲ್ಚಾಮಟಿ ಅಂಚ ಪೂರ ದೈವಲೆಗುಲ ನೇಮ ಪೂರ ಆನಿ ಆಂಡ್ ಐದು ಬೊಕ್ಕ ಕಿರ್ವಾಲ್ ಜಪ್ಪೋಡು ಅಂಚ ಪೈಚಿಲ್ ನೇಮ ಸುರೂತ ನೇಮ ಎಂಕ್ ಪೈಚಿಲ್ ನೇಮ ಆತೀನಿ 78 ಇಸವಿಡ್ ಇರಗ ಆ ಕಾಲೋಡು ಏತ್ ಪ್ರಾಯ ಅಪ್ಪಗ 19 ವರ್ಷ 18 ಕರೀದು 19 ವರ್ಷ 19 ವರ್ಷ ಜೋಕುಲಾಟಿಕೆದ ಪ್ರಾಯದ ಪೊರ್ತುಗು ದೈವೋಲು ಇರೇನು ಲೇಪಡಾಯ ಲೇಪಡಾಯ ಪಂಡ ಎಂಕ್ ಗೊತ್ತುಜ್ಜಿ ಈ ವಿಷಯನೇ ಗೊತ್ತುಜ್ಜಿ ನೇಮ ಒಂಚ ಆಪುನು ದಾಯನ ಪಂಡ ಒಂತೆ ಸಮಯ ಯಾನು ಐಕ ದುಂಬು ಒಂಜಿ 2 ವರ್ಷ ದುಂಬು ಏನು ಮಾಮನೊಟ್ಟಿಗೆ ಇತ್ತೆ ಅಪ್ಪ ಇಂಕ್ ನೇಮದ ಇಂಚಿನ ಪಡೆದು ಗೊತ್ತುಜ್ಜಿ ಅನುಭವ ಇಜ್ಜಿ. ಆರು ಒಂಜಿ ದಿನ ಅಂಗನೋಡು ಉಂತದು ಎಂಕ ಹಾಕಿರು ಹಾಕದಾನ ಎಂಕ ಬೇಜಾರಾಂಡು ಬೇಜಾರಾದ ಪೋಣ ಯಾನ್ ಮೂಲ ನಾನು ಉಂತುಜಿಂದು ಪಂಡದು ಯಾನ್ ಬೊಂಬಾಯಿ ಪೋಯೆ. ಈರು ಬೇಜಾರಡು ಆ ಪೊರ್ತುದ ಪೊರ್ತುದ ಬೇಜಾರಡು ಬೊಂಬಾಯಿಗೆ ಪೋಯಾರಂಡಲ ದೈವಲೆಗ್ ಈರು ಬೋಡು ಒಂದಿತ್ತನು ಈರ್ನ ಚಾಕ್ರಿ ಮಣ್ಣು ಆವಡು ಒಂದಿತ್ತನು ಅಂಚ ಅದು ಆ ಆಯಾಯ ಪೊರ್ತುಗು ಅಕುಲು ಲೆಪುಡ ಉಂಡೇರು ಲೆಪುಡ ಉಂಡೇರು ಕೂಟ ಸೇರಾ ಉಂಡೇರು. ಬಹುಶಃ ಸುದೀರ್ಘವಾಯಿನಂಚಿತ್ತನ ಒಂಜಿ ಈರ್ನ ಚಾಕ್ರಿ ಒಂಜಿ ಸುಮಾರು ಒಂಜಿ 47 48 ವರ್ಷ ಅನುಭವ. ಆನಿ 19 ವರ್ಷ ಪ್ರಾಯಡು ದಾಲಾ ತೆರಿಯಂದ ನಂಚಿತ್ತನ ಕಾಂತನ್ನೇ ಇನಿ 47 ವರ್ಷದ ಒಂಜಿ ಸೇವೆದ ಚಾಕ್ರಿದ ಬದುಕದ ಅನುಭವದೊಟ್ಟುಗು ಇನಿ ಪಜ್ಜೆಯನ್ನು ಪಾಡೊಂದುಲ್ಲೇರು. ಮೇರು ಮಲ್ತಿನಂಚಿತ್ತನ ಪ್ರಾಮಾಣಿಕ ಸೇವೆಗೆ ಬೇತೆ ಬೇತೆ ಪ್ರಶಸ್ತಿ ಮಾನಾದಿಗಳು ಜಿಲ್ಲಾ ರಾಜ್ಯೋತ್ಸವದ ಮಾನಾದಿಗೆಲ್ಲ ಮಟ್ಟೆಲಿಗೆ ಬೂರ್ದುಂಡು. ಕೆಲವೇ ದಿನಕ್ಲೇಡು ರಾಜ್ಯೋತ್ಸವದ ಪ್ರಶಸ್ತಿಲ ಖಂಡಿತವಾದ್ಲು ಈ ನಮ್ಮ ನಂಚಿತನ ದೈವದೇವರಿಗೆ ಕೊರ್ಪುಲ ಕಾವಡು ಪನಿಪನಂಚಿತನ ನಮ್ಮ ಮಾತೆರ್ನ ಭಕ್ತೆರ್ನ ಪರವಾದ ಒಂಜಿ ಬೇಡಿಕೆ. ಕೇವಲವಾದ ಕಣಂತೂರು ಮಾತ್ರ ಅತ್ತು ಈರು ಬೇತೆ ವಾವಾ ಕ್ಷೇತ್ರೋಡು ಬೊಕ್ಕ ವಾವಾ ದೈವಲೆಗೆ ಕಟ್ಟೊಂದುಲ್ಲಾರು. ತೋಡ ಕಿನಾರೆಗೆ ಉಳ್ಳಾಲ್ದಿಗೆ ಬಂಟ ಜಯವದೆ ಅಂಚೆನೆ ನಮ್ಮ ಜುಮಾದಿ ಬಂಟಾಗ ಬಕ್ಕ ಮಲರಾಯಗ್ ದುರ್ಗಲಾಯೆ ಪಿಲ್ಚಾಮುಂಡಿ ಮಿತ್ತಮಗರಾಯೆ ಮಾತ ತಿಕ್ಕಡ್ಲ ಕೆಲವು ಕ್ಷೇತ್ರಡು ಪೂರ ತಿಕ್ಕಡ್ಲ ಜಾಗಿಡಕ್ಕೆ ತೊಂದರೆ. ತುಳುನಾಡು ಅತ್ತಂದೆ ಕೇರಳ ಬಾಗೊಡ್ಲ ಉಂಡ ಉಂಡು ಕೇರಳ ಕೇರಳ ಬಾಗೊಡ್ಲ ಉಂಡು, ಮಂಜೇಶ್ವರಡು ಉಂಡು, ಮಂಜೇಶ್ವರಡ್ಲ ಕಾಂತೇರಿ ಜುಮಾದಿ ಉಂಡು, ಕಣಿಲ ಗುತ್ತುದಲ್ಪ ಒಂಜಿ ಐದು ಬಕ್ಕ ಮಂಜೇಶ್ವರ ಜುಮಾದಿ ಬಂಟಾಗ ಮಂಜೆ ತಿಕ್ಕಡು ಉಂಡು, ಮುದುಕುಂಜ ಅಂದ್ ಪನ್ಪುನ ಅಡೆಗೆ ಐದು ಬಕ್ಕ ಸುಳ್ಳೆಮಡೆ ಒಂಜಿ ಉಂಡು, ಮುಟ್ಟುಂಜ ಅಂದ್ ಪನ್ಪುನ ಜಾಗಿಡ್ಲ ನೇಮ ಕಟ್ಟುವೆ ಜುಮಾದಿ ಬಂಟಾಗ. ಐದು ಕಳಿರುಡು ರಕ್ತೇಶ್ವರಿ ನೇಮ ಕಟ್ಟುವೆ. ಐದು ಬಕ್ಕ ಅವುಲ್ಲ ದೆಯ್ಯಂಗುಲು ಉಳ್ಳೇರು ರಡ್ಡು ರಡ್ಡು ನೇಮ ದೆಯ್ಯಂಗುಲಿಗೆ ಆರುಂಡು ರಕ್ತೇಶ್ವರಿಗೆ ಆದು. ಐದು ಬಕ್ಕ ಕೆಲವು ಕುಳ್ಳ ಮಗೆಡು ಮಲರಾಯ ಕಟ್ಟೊಂದಿತ್ತೆ ಸಾಧಾರಣ ಇರುವ 10 30 40 ವರ್ಷೋಡು ಯಾನು ಕುಳ್ಳ ಮಗೆಡ್ಲ ನೇಮ ಕಟ್ಟಿದೆ 40 ವರ್ಷ ಮುಟ್ಟ. ಐದು ಬಕ್ಕ ಮಲಾರಡ್ಲ 25 ವರ್ಷ ನೇಮ ಮಲಾರಡ್ಲ ಕಟ್ಟಿದೆ. ಸಾಲೆತ್ತುರುಡು ಕಟತಿಲಡು ಮಂಕುಡ್ಡೇಡು ಬಕ್ಕ ಬಾರೆಬೆಟ್ಟು ಕೆಲವು ಕಡೆ ಸೆರ್ಕಲ ಬಕ್ಕ ಮೂಲು ಎಂಚಂದ ಬಣ್ಣಗ ನಮ್ಮ ಇರಟ್ಟು ಕಲ್ಲಾಡಿ ಇರ ಮಂಚಿ ಬೋಲಂತೂರು ಒಂದು ಪೂರ ವರ್ಷಲ ನಡಪು ವರ್ಷಲ ನಡಪುನ ಜಾತ್ರೆ. ಇತ್ತೆ ನಿಕ್ಲೆಗ್ ಅಜಾಲದ ಒಂಜಿ ಪದ್ಧತಿ ಉಂಡು ಉಂಡು ಅಜಾಲು ಉಂಡು ಬೊಕ್ಕ ನೇಮದರಿ ಬೇತೆ ಬೇತೆ ಜಾಗದ ಆಯಾಯ ವ್ಯತ್ಯಾಸದ ಪ್ರಾದೇಶಿಕ ಭಿನ್ನತೆ ನಡಪುನೆ ನಡಪು. ಈ ಅಜಾಲು ಪದ್ಧತಿ ಬಹುಶಃ ಇನಿ ನಮ್ಮ ಮಾತೆರ್ಲ ಪನೊಂದಿಪ್ಪುನ ದಾದ ಅಂದ್ ಪಂಡ ದೈವಾರಾಧನೆದ ಕಲಾ ಅವು ಅಜ ತತ್ತೊಂದುಂಡು ಅಜ ತತ್ತೊಂದುಂಡು ಮಸ್ತ್ ಜನ ಬಾರಿ ಬೇಜಾರು ಡಿಪ್ಪುನ ಎತ್ತದೆಪ್ಪುನ ಎನ್ನ ಮತೂಪ್ತ ಅವು ದಾಯಗ ಒಂದು ಪಂಡ ಅಜಲ ಸಂಸ್ಕೃತಿ ಓಲು ತತ್ತೊಂದು ಪೋಂಡ ಅಲ್ಪಾರ್ದ ಬೊಕ್ಕ ಅವು ಅಜ ತತ್ತಿನಿ ಎಂದು ನಮಕ್ ಮಾತೆರೆಗ್ಲ ಗೊತ್ತಿತ್ತಿನ ಸತ್ಯ. ಇನಿ ಅಜಲ್ ಪಂಡ ದಾದ ಅಂದ್ ಜನಗಳಿಗೆ ತೈತ ಒಂಜಿ ಮಾಹಿತಿ ಬೋಡು. ಅಜಲ್ ಅಂದ್ ಪಂಡ ನಮ್ಮ ಮೂಜೂರು ಐನ್ ಗ್ರಾಮದ ಉಲೈಡ್ ಎಂಕ್ಲೆಗ್ ಅತ್ತಂದೆ ಬೊಕ್ಕೋರಿ ಐಕ ಬರಿಯರೆ ಹೆಜ್ಜಿ ಪ್ರವೇಶ ಆಯರೆ ಹೆಜ್ಜಿ ಅತ್ತಂಡ ಎಂಕುಲು ಬೊಕ್ಕೊಂಜಿ ಗ್ರಾಮಕ್ಕುಲ ಎಂಕುಲು ಪೋಯರೆ ಹೆಜ್ಜಿ ಅನಿವಾರ್ಯ ಒಂಜಿ ಬೇಳೆ ಅಕ್ಲೆಗ್ ದಾನೆ ಅಂಡ್ಲ ಹುಷಾರಿಜ್ಜಂದೆ ಅಂಡ ಅತ್ತಂದಂಡ ಎಂಚಿನಾಂಡ್ಲ ಒಂಜಿ ಅಡೆತಡೆ ಬತ್ತನ ಅಮೆ ಸೂತಗ ಬತ್ತಂದಂಡ ಎಂಕುಲು ಪೋದು ಅಕ್ಲನ ಒಪ್ಪಿಗೆ ಪ್ರಕಾರ ಎಂಕುಲು ಪೋದು ನೇಮ ಕಟ್ಟೋಲೆ. ಬೊಕ್ಕ ನಿಜವಾದಲ ಎಂಕುಲು ಅಜಲ ಬುಡ್ದು ಎಂಕುಲು ಪೋಯರೆಜ್ಜಿ ಅವಲ ಎಂಕುಲು ಒಂಜಿ ವೇಳೆ ಪಿದೈ ಪೋಪುಂಡಲ ಎಂಕುಲ್ನ ಆಡಲ್ತೆ ಮುಕ್ತೇಶ್ವರ ಅತನ ಗಡಿ ಬತ್ತನಕಲ್ಡ ಕೇನಂದ ಎಂಕುಲು ಪೋಯರೆಜ್ಜಿ ದಾಯಿಂದ ಬಣ್ಣಕ್ಕೆ ಅಕ್ಲನ ಒಪ್ಪಿಗೆ ಹೆಜ್ಜಂದೆ ಇಂಚಿನ ಸುರೂತ ಸುರು ಅಕ್ಲು ಆರಂಭ ಮಲ್ಪುನಗ ಅಕ್ಲು ಬ್ರಹ್ಮಕಲಶ ನೇಮ ಮಲ್ಪುಂಡಲ ಅಕ್ಲನ ಒಪ್ಪಿಗೆ ಹೆಜ್ಜಂದೆ ಎಂಕುಲು ಪೋಯರೆಜ್ಜಿ ಅಕ್ಲು ಪೋಲಾನ್ ಪಂಡ ಎಂಕುಲು ಪೋದು ನೇಮ ಕಟ್ಟೋಡೆ ಕಟ್ಟೋಡು. ಇತ್ತೆ ಮುಲ್ಪದ ಅಜಲ್ ಪದ್ಧತಿ ಎಂಚೊಂಡು ಇತ್ತೆ ಅಳಿಯ ಕಟ್ಟದ ಪ್ರಕಾರವಾದ ಈ ತಮ್ಮಲೆರ್ದು 60 ಬರೊಂದುಂಡು ಇತ್ತಲ ಅವೇ ಇತ್ತಲ ಅವೇ ಕಟ್ಟಡು ಉಂಡು. ಇತ್ತೆ ಯಾನ್ ಯಾನ್ ಸಮ್ಮಲೆ ಹಿಡ್ದು 60 ಆರ್ನ ಸಮ್ಮಲೆ ನೇಮ ಕಟ್ಟು ಅಂತೀರಿ ಕುಟ್ಟಿಯಿಂದ ಬನ್ಪುನಾರು ಹಿಡ್ದು ಬೊಕ್ಕ ಅಂದ್ರೆ ಬಂಟು ಬನ್ಪುನಾರು ಹಿರಿಯಾರು ಆರ್ನ ನಂತರ ಹಿಡ್ದು ಬೊಕ್ಕ ಕುಟ್ಟಿ ಬನ್ ಕಾಂತ ಅಂದ ಪುದಾರು ಬತ್ತಂಡು ಆರು ಕಟ್ಟಿಯರು. ಐದು ಬೊಕ್ಕ ಗೋಪಾಲ ಯಾನೆ ಕಾಂತ ಅಂದ್ ಬತ್ತಂಡು ಐದು ಬೊಕ್ಕ ಲಕ್ಷ್ಮಣ ಯಾನೆ ಕಾಂತ ಎನ್ನ ಎನ್ನ ಪುದಾರು ಅಂಚ 4 ತಲೆಮಾರ ಅಂಡು ಇಡೀ. ಇತ್ತೆ ಅರ್ನ ಪುದಾರ್ ಪುರಾಪು ಅವು ಒಂಜಿ ಆ ಪುರಾಪುಡು ಕಾಂತ ಪುರಾಪುಡು ಎಣ್ಣೆ ಅಪ್ಪುನಿ ಅಂದ್. ಇನಿ ಖಾಲಿ ಚಾಕ್ರಿ ಬಂಡೈತ ನೇಮ ಕಟ್ಟುನ ಒಂಜಿ ಸಮುದಾಯಕ್ಕೆ ಮಾತ್ರ ನತ್ತು ಬಾಕಿದ ಚಾಕ್ರಿ ವರ್ಗದಕ್ಲೆಗ್ಲ ಎಣ್ಣೆದ ಉಂಡು ಕ್ರಮ ಎಂಚ ಅವು ಎಂಚ ಅಂದ್ ಬಣ್ಣಗ ತಂತಿರ್ದಾರ ಇತ್ತದ ಅವಿನ ಕಲಶ ಮೈಪುಡು ಐದು ಬಕ್ಕ ಹಾಕ್ಲಿಗೆ ಎಣ್ಣೆ ಕೊರ್ದು ಐದು ಬಕ್ಕ ಹಾಕ್ಲಿನ ಚಾಕ್ರಿ ಮನ್ಪೆರೆ ಅಂದ್ ಬಣ್ಣದ ಅಂದು ಮಲ್ಪುನಾರು ನಿಘಂಟು ಮಲ್ಪುನಿ. ಇತ್ತ ಈರ್ನ ವರ್ಷದ ಮುಲ್ಪದ ನೇಮಾನಗ ಈರ್ ಎಂಚ ಆಯ್ತ ಶುದ್ಧಾಚಾರ ಎಂಚ ಅತ್ತ ಇತ್ತ ಎಲ್ಲ ನೇಮ ಕಟ್ಟುನಿಂದಂಡ ಏತ್ ದಿನತ್ತ ಅಂಚಿನ ದಾದಂಡಲ ಮುಲ್ಪದ ಆರಾಧನಾ ಕ್ರಮಕ್ಕುಲುಲ್ಲನ ಆಚರಣಾ ಕ್ರಮಕ್ಕುಲುಲ್ಲನ ಎಂಕ್ಲಿಗೆ ಎಂಚ ಅಂದ್ ಮನ್ನಗ ಮೂಲ್ತ ಕಣಂದೂರ್ದನೆ ಎಂಚ ಅಂದ್ ಮನ್ನಗ ಮೂಲು ಮಧುಮಾಸ ಇದ್ದಾಲಜ್ಜಿ 5 ದಿನ ಮುಟ್ಟ ಎಂಕುಲು ತರಕಾರಿ ಅವತ್ತಂದೆ ಒಂಜಿ ಒಣಸಡು ಕುಲ್ಲೋಡು ಸುರುತಾನಿ ಎಂಕುಲು ಕೊಡಿಯೇರ್ನ ಹಿಡ್ದು ಬೊಕ್ಕ ಎಂಕುಲು ದಾಲಜ್ಜಿ ಒಂಜಿ ಒಣಸು ರಾತ್ರಿ ಎಂಚಿರಲ್ಲ ಸಜ್ಜಿಗೆ ಅತ್ತಂಡ ಎಂಚಿರಲ್ಲ ಪಲಾರ ಗೋಧಿದ ವಸ್ತು ಎಂಚಿರಲ್ಲ ತಿಂದದು ಶುದ್ಧಾಚಾರುಡು 5 ದಿನತ ನೇಮಲ ಎಂಕುಲು ಕಟ್ಟೋಡು 5 ದಿನ 5 ದಿನ ಬೇತೆ ಬೇತೆ ಕ್ಷೇತ್ರೋಡು ಎಂಚ ಅಂದಕೇಂಡ ಒಂಜೊಂಜಿ ದೈವಲೆಗ್ ಒರಿಯೊರಿ ಚಾಕ್ರಿ ಮಾನೇರಿ ಅತ್ತಂಡ ಒಂಜೊಂಜಿ ಅಜಾಲ್ ಅಕುಲು ಕಟ್ಟು ನೀರು ಮೂಲು ಮಾತ್ರ ಒರಿಯೇ ಒರಿಯೇ 5 ದೈವಲೆಗ್ ಮಾತ ದೈವಲೆಗ್ಲ ಯಾನೆ ಒರಿಯೇ ಕಟ್ಟೋಡು ಒಂಜಿ ಇರೆಗ್ ಒದಗಿನ ಒಂಜಿ ಯೋಗ ಮುಲ್ಪ ನಮ್ಮ ಕೇಂದಿಲಕ್ಕ ಈ ಕ್ಷೇತ್ರೋಡು ಕಟ್ಟು ನೀಂದು ಪಂಡ ಆತು ಸುಲಭದ ಬೇಲತ್ತು ಒಂಜಿ ಕಾಲಡ್ ನಮ್ಮ ತುಯಿಲಕ್ಕನೆ ಪಾಲೆದ ಅನಿ ಅದಿಪ್ಪು ಪಾಲೆದ ಮುಗ ಅದಿಪ್ಪು ಅವು ಮಾತ ಪ್ರಕೃತಿಡು ತಿಕ್ಕುನಂಚಿತ್ತಿನ ಸೊತ್ತುಳೇನು ಬಾರಿ ಸುಲಭಡು ಚಾಕ್ರಿ ಮಾನೇರ್ನಕ್ಲೆಗ್ಲ ಐನ ಆದರ್ರದಾಲ ತೊಂದರೆ ಆವಂದಿಲಕ್ಕ ಇತ್ತು. ನಾನು ಇನಿಕೋಡೆ ಅಂಚತ್ತು ಮಾತೆರ್ನಲ ಭಕ್ತೆರ್ನ ಒಂಜಿ ಭಕ್ತದ ಪುದೆ ಬತ್ತಿಲಕ್ಕನೆ ಬೊಳ್ಳಿ ಬಂಗಾರ ಮಾತ ಒಂಜಿ ಸೇವೆಯಾದ ಕ್ಷೇತ್ರಗ್ ಬರೋದುಂಡು. ಅಂಚದ ಈ ರೆಕಾರ್ಡ್ ಪಂಡಿಲಕ್ಕ ನಿಮ್ಗೆ ಸುಮಾರು ಒಂಜಿ ಅಜ್ಪ ಕೆ ಜಿ ಹಿಡ್ದುಲ ಮಿತ್ತು ಮುಲ್ಪ ಬೊಳ್ಳಿ ಬಂಗಾರ ಮಾತ ಉಂಡು. ಅಂಡ್ ಅವು ಐನು ಆ ಕಾಲಡು 19 ವರ್ಷ ಪ್ರಾಯಡ್ ಇಪ್ಪುನಗನೆ ದೈವಲು ಇರ್ಡ ಮನ್ಪಾದೇರು ಎಂಚ ಐತ ಒಂಜಿ ಅನುಭವ ಎಂಚ ಪಡ್ಲ ಸುರೂಟ ಎಂಕ ಎಂಚ ಅಂದ್ ಮನ್ನಗ ಅವೇನು ತೂನಾಗನೆ ಎಂಕ ಬಾರಿ ಒಂಜಿ ಪೋಡಿಗೆಲ ಅವಂತನೆ ಎಂಚಂದೇನು ಕೆಲಸ ಮಲ್ಪುನಿ ಏನು ಪನ್ಪುನ ಒಂಜಿ ಪೋಡಿಗೆ ಎತ್ತನೆ ಅಂಡ ಎಂಕ್ಲೆಗ್ ಶ್ರೀಮುಡಿ ಎಂಕ್ಲ ತರೆಕ್ ದಿನ ಹಿಡ್ದು ಬೊಕ್ಕ ಎಂಕ್ಲೆಗ್ ಗೊತ್ತುಜ್ಜಿ ದಾಯನ್ ಪಣ್ಣಗ ಆತ ಬಾರ ಬಾರ ಉಂಡೊಂದು ಪನ್ಪುನ ಎಂಕ್ಲನ ದಿಟ್ಟೆ ಇಜ್ಜಿ ಪಂಡ ಆತ ಒಂಜಿ ಶಕ್ತಿ ಕೊಡ್ತೀರಿ ಎಂಕ್ಲೆ ಈತ ನೇಟಲ ಇನಿ ಮುಟ್ಟಲ ಅಂಚಿನ ಒಂಜಿ ಎಂಕ್ಲೆಗ್ ದಾಲ ಒಂಜಿ ಕಷ್ಟ ಬಂದು ಪನ್ಪುನ ಬೈದಿಜ್ಜಿ ಐಡ್ದ ಬೊಕ್ಕ ಎಂಕ್ಲೆಗ್ ಬಚ್ಚೆಲ್ಲ ಗೊತ್ತಾಪುಂಡು ಆಯ್ತ ದಿನ್ನ ಆಯ್ತು ಬಣ್ಣ ಆಯ್ತು ಬಂದ ಆಯ್ತು ಅಂದ್ರೆ ಎಂಕ್ಲೆಗ್ ಎಂಕಲ್ನ ಶರೀರಗು ಬಂಗ ಬೊಕ್ಕ ಗೊತ್ತಾಪುಂಡು ಆತನೇಟ ಎಂಕಲ್ನ ನೇಮಡ ಆಯ್ನ ಹಿಡ್ದು ಬೊಕ್ಕ ಎಂಕ್ಲೆಗ್ ವಿಷಯನೇ ಗೊತ್ತಾಪುಜಿ ಆ ಕ್ರಮಟು ಇನಿ ಮುಟ್ಟಲ ಚಾಕರಿ ಮಲ್ತೊಂದು ಬತ್ತೆ. ಇನಿ ಒಂಜೊಂಜಿ ದೈವದ ಹುಟ್ಟುಕಟ್ಟೆ ಬೇತೆ ಬೇತೆ ರೀತಿಡ್ ಉಂಡು, ಒಂಜೊಂಜಿ ದೈವದ ಪಾಡ್ದನ ಆಯ್ತ ಒಂಜೊಂಜಿ ರೀತಿಡ್ ಉಂಡು ಉಂಡು. ಇನಿ ಕೆಲವೊಂಜಿ ಆಣ ಆಣ ದೈವಲು ಉಂದಂಡ, ಕೆಲವೊಂಜಿ ಪೊಣ್ಣ ದೈವಲು, ಕೆಲವೊಂಜಿ ಅವು ರಡ್ಡು ಶಕ್ತಿಲ ಇತ್ತ ಅರ್ಧನಾರೀಶ್ವರ ಅಂದಾದ ಪನ್ಪ ಐತ ಜುಮಾದಿನ ತುಂಡ ಆಣಗ ಆಣಲಂದು ಪೊಣ್ಣ ಪೊಣ್ಣಗಿಲ್ಲ ಅಂದು ಪನ್ಪಿನ ಲೆಕ್ಕ ಉಂಡು. ಕೆಲವು ದೇವರನ್ನ ದೈವತ್ವವನ್ನು ಪಡೆಯಿನಂಚಿತ್ತುನ ಗಣಕುಲ್ಲಾದ್ಲ ನಮ್ಮ ಆರಾಧನೆ ಉಂಡು. ನೆತ್ತ ವ್ಯತ್ಯಾಸೋಲು ಎಂಚ ಅಂದು ಪಂಡ ತೋಡಕಿನಾರ ಈಶ್ವರ ಅಂಶ ಶಿವೆ ಆರ್ನ ಐತ ಪುದರ್ ಮಾತ್ರ ತೋಡಕಿನಾರಂದ ಆಂಡಲ ಈಶ್ವರ ದೇವರೇ ಗಟ್ಟ ಜತ್ತದ ಬೈದನಾರಾರು. ಆ ತೋಡಕುಕ್ಕಿನಾರು ಪನ್ಪಿನ ಪುರಾಪ್ ಎಂಚ ಬತ್ತ ಪುರಪ್ಪು ತೋಡಕುಕ್ಕುಡು ನೆಲೆ ತೋಡಕುಕ್ಕು ನಮ್ಮ ಮರ ಇತ್ತಿನವಳು ತೋಡಕುಕ್ಕುಡು ನೆಲೆ ಐನೇಕ ತೋಡಕಿನಾರಂದು ಪುದರ್ ಲೆಪ್ಪದಿನಾರು. ಪಂಡ ಐತ ಕತೆ ಸಾರಾಂಶ ಉಂಡು. ಆ ಪಂಡ ನಮ್ಮ ಪಾರ್ದನ ರೂಪಡು ನಮ್ಮ ಪನಿಯರ ಬಲ್ಲಿ ಈ ಜಾಗಿಟ್ಟು ಪನಿಯರ ಬಲ್ಲಿ ಅವೇ ಕ್ಷೇತ್ರಡು ಪೋದು ನಮ್ಮ ಪನೋಡ ತಂದೆ ಬೊಕ್ಕೊಂತಿಕ್ಕೆ ನಮ್ಮ ಪನಿಯರ ಬಲ್ಲಿ ಪಾರ್ದನೋಡು ಅಂಡ ಕತೆ ಮಸ್ತ್ ಉಂಡು. ಐಟ್ ಒಂಜಿ ಗಂಟೆದ ಪಾರ್ದನ ಉಂಡು ಐಟ್ ಒಂಜಿ ದೈವದ ಒಂಜಿ ಅವು ಬೀರದ ಪೊರ್ತು ಪನ್ಪಿನಾನೆ ಅವಲೇ ಉಂಟದು ದಾಯಿಂದ ಬಣ್ಣಗ ನಮ್ಮ ಬಾಕಿ ತಿಕ್ಕಡು ಓಲ್ಲ ಪನಿಯರ ಜ ಕುಟಿಮರ ತವಲು ಎಣ್ಣೆ ಪತ್ತನೆ ಹಿಡ್ದು ಬೊಕ್ಕ ಹೊಸಾಯಿಗೆ ಉಂತಡ ಬತ್ತಂದೆ ಗಡಿ ಬತ್ತನಕ್ಕೆಲ್ಲ ಕುಲ್ಲು ಕುಲ್ಯರ ಇಜ್ಜಿ ಅಕುಲ್ಲ ಉಂತೋಡೆ ಅಕುಲ್ಲ ಉಂತೋಡೆ ಒಂಜಿ ಗಂಟೆದ ಪೊರ್ತು ಒಂಜಿ ಗಂಟೆದ ಪೊರ್ತು ಮೊತ್ತ ಅಕುಲ್ಲ ಗಡಿ ಬತ್ತನಕ್ಲ ಆ ಮೇಟಿ ಮೇಟ್ ರಡ್ಡು ಪಡೆಟ್ಲ ಉಂತೋಡು. ಅವು ಬೀರದ ಪೊರ್ತೆ ಅತ್ತ ನೇಮದ ಬೀರದ ಪೊರ್ತು ಬೀರದ ಬೀರದ ಪೊರ್ತು ನೇಮೊಡ್ಲಂಚೆನೆ ನೇಮ ಪಿರಿನೆಟ್ ಅಕುಲ್ಲ ಉಂತೋಡು ಐದು ಬೊಕ್ಕ ಕುಳ್ಳೇರಿಜ್ಜಿ ಹಾಕಲ್ಲ ನೇಮ ಪಿರಿನ ಹಿಡ್ದು ಬೊಕ್ಕನೆ ಅಕುಲ್ಲ ಕುಳ್ಳು ಅಂಚೆನೆ ಉಂಟು. ಐಟ್ ಇತ್ತ ದೈವಾರಾಧನೆ ಒಂಜೊಂಜಿ 14 ಕಟ್ಲೆ ಪನ್ಪಿನ ಒಂಜಿ ಲೆಕ್ಕಾಚಾರ ಉಂಡು ಉಂಡು. ಆ ಅವೆಟ್ ವಿಶೇಷವಾದ ನಮಕ್ ಪಡಿಯರಿರ್ದು ಎಣ್ಣೆ ಬೂಲ್ಯ ಒಂಜೊಂಜಿ ಒಂಜೊಂಜಿ ಕಟ್ಲೆ ಉಂಟು ಉಂಟು. ಇತ್ತ ಆ ಪಡಿಯರಿತ್ತ ಕ್ರಮ ಎಂಚ ಅಂದ್ ಪಡಿಯರಿ ಎಂಕ್ಲೆ ಮೂಲ ಕಣಂದೊಡು ಪಡಿಯರಿ ಎಂದ್ ಇಜ್ಜಿ ಅವು ಪಡಿಯರಿ ಏಪ ಕೊರ್ಪಣಿಂದ ಬಣ್ಣಗೆ ಎಂಕ್ಲೆಗ್ ಆಯಿಂದಿಂತ ಜಾತ್ರೆ ಕರಿಯದು ಒಂಜಿ ಮುಡಿ ಅರಿಂದು ಲೆಕ್ಕ ಉಂಡು. ಪಡಿಯರಿ ಒಣಸು ಪಡಿತ ಅಂದವು ಅವು ಒಣಸು ಪಡಿತ ನೇಮದೆಟ್ಟು ಎಂಕ್ಲೆಗ್ ಮೂಲು ಆ ಒಂಜಿ ಕ್ರಮ ಇಜ್ಜಿ ಕಣಂದೂರು ಕೂಟ ಜಡ್ ಇಜ್ಜಿ ಬಾಕಿ ತಿಕ್ಕಡು ಉಂಡು. ಮಲರಾಯನ ಜಾಗೆಡು ಉಂಡು, ಬೊಕ್ಕ ಜುಮಾದಿ ಬಂಟನ ಜಾಗೆಡು ಉಂಡು, ಮಾತ ತಿಕ್ಕು ಕುರಿಯರ್ದಾರನ ಜಾಗೆಡು ಉಂಡು. ಕುರಿಯರ್ದಾರ ಬಣ್ಣಗನೆ ಜೋಗೋಡು ಬಣ್ಣಗ ಅವಳು ಉಂತುದು ಮುಟ್ಟು ಜತ್ ಮುಟ್ಟು ಐದು ಬೊಕ್ಕ ಬರ್ತೋಡತ್ತಂದೆ ಸುರುಟು ಪೋದು ನಮ್ಮ ಕಚ್ಚೆ ಪಾಡ್ದು ಪಡಿಯರಿ ಬತ್ತೋಡು ಐದು ಬೊಕ್ಕ ಅಕ್ಲನ ಅನುದೆತ್ತೊಂದು ಐದು ಬೊಕ್ಕ ಅಕ್ಲು ಕಿರುವಲು ನೆಕ್ಕೆ ಎತ್ತುನೆ. ಅವೇ ಇನ್ನು ಕೂಡ ಎಂಜಾತನ ಪಂಡ ಒಂಜಿ ಕಡೆ ನೇಮ ತೂದು ಮಾತ ಕಡೆಟ್ಲ ಇಂಚನೆ ಉಂಡು ಪನ್ಪಿನ ಆಲೋಚನೆ ಇತ್ತಿನಕುಲು ಮಸ್ತ್ ಜನ ಇಪ್ಪುಂಡು. ದಾಯೆ ಪಂಡ ನಮ್ಮ ಜಾಗ ಜಾಗಗ್ ಪೋನಾಗ ಸಾನ್ನಿಧ್ಯ ಸಾನ್ನಿಧ್ಯ ಪೋನಾಗ ಅಲ್ಪ ಅಲ್ಪದ ಕಟ್ಲೆಲು ಮತ್ತೆ ಬೇತೆ ಬೇತೆ ಉಂಡು. ಬೇತೆ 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 ಉಂಡು. ಅಂದ ಒಂಜೊಂಜಿ ಕ್ಷೇತ್ರದ ಒಂಜೊಂಜಿ ತಿಕಡು ಒಂಜೊಂಜಿ ನಮೂನೆ ಉಂಡು. ಪುದರ್ ಲಂಚನೆ ಮಾತೆರ್ನಲ ಪುದರ್ ಒಂಜೆ ಲೆಕ್ಕ, ಒಂಜೆ ಕ್ಷೇತ್ರದ ಪುದರ್ ಬೇತೆಂಡ ಬೊಕ್ಕೊಂಜೆಟ್ ಬೇತೆನೆ. ಇನಿ ಕಾಂತಣ್ಣ ಬರವು ಸರವು ಏತ್ನೆ ಮುಟ್ಟ ಯಾನ್ ಪಂಡ ಬೋಂದೆಳ್ಳು ಶಾಲೆ ಪೋತೀನಿ, scent Lawrence elementary ಶಾಲೆ ಎಂಕಲ್ ಬೋಂದೆಳ್ಳು ಶಾಲೆ ಪೋತೀನಿ. ಮೂಜಿನೇ ಪೋದು 4ನೇ ಪಾಸ್ ಆತೆ. 5 ಬೊಕ್ಕ ದಾಯೆಂದು ಪಂಡಗ ನಮ್ಮ ಕೊರಂಟದ ಕಂಪೆನಿ ಪೋಂದಿತ್ತೇರು, ಅಮ್ಮೇರು ಓಡ್ದ ಕಾರ್ಖಾನೆಗೆ ಪೋಂತೇರು ಮೇರಿಲ್ಡು. ಅಲ್ತರ್ದು 5 ಬೊಕ್ಕ ದಾನೆ ನಮ್ಮ ಮಾಮುಗೆ ಎಂಕಲ್ನ ಸಮ್ಮಾಲಿಗೆ ಬಲೆ ದಿಂಡು ಗೋಪಾಲ ಯಾನೆ ಕಾಂತ ಅರೆ ಎನ್ನ ಮಾಮು ಅಮ್ಮನ ಮೆಗ್ಗಿ ಅರೆಗೆ ಬಲೆ ದಿನ ಹಿಡ್ದು ಬೊಕ್ಕ ಎಂಕ್ಲು ದಾಯಿಂದ ಬಣ್ಣ ಮೂಲ ಜನ ಇಜ್ಜತ್ತ ಅಂದ ಬಂಡದ್ದು ಅಂಚ ಅಮ್ಮ ಎಂಕ್ಲು ಪೂರ ಒಟ್ಟಿಗೆ ಮೂಲು ಅರ್ನ ಒಟ್ಟಿಗೆ ಎಂಕ್ಲು ಮೂಲು ತಮ್ಮಲೆನೊಟ್ಟಿಗೆ ಸಮ್ಮಲೆನೊಟ್ಟಿಗೆ ಅರೆಗೆ ಸಹಕಾರ ಕೊರೊಂದಿತ್ತ. ಕೆಲವು ವರ್ಷ ಆರ್ಲ ನೇಮ ಕಟ್ಟಿರು, ಒಂಜಿ 7 ವರ್ಷ ಕಟ್ಟಿದೇರು ಆರ್ಲ. ಬೊಕ್ಕ ದಾದನ ಅರ್ನ ವಿದ್ಯೆ ಅಂಚ ಆದ್ ಪೋಂಡು. ಇನಿ ನಮ ಕೇನೋಡಾಯನ ಸಂಗತಿ ದಾದ ಬೊಂಡ ಏತೋ ಮಲಮಲ್ಲ ಕಲ್ತಿನಕುಲು ಡಿಗ್ರಿ ಸರ್ಟಿಫಿಕೇಟ್ ದೇತೊನ್ನಕುಲು ಇನಿ ಪಾತೆರ್ನ ಎಲ್ಲ ನೆನಪಿಪ್ಪುಜಿ, ಅತನ ಇನಿ ಕಲ್ತಿನವು ಎಲ್ಲ ನೆನಪುಗು ಬರ್ಪುಜಿ. ಆಂಡ ನಿಖಲ್ನ ಬಾಯಿಡು ಬರ್ಪಿನಂಚಿತ್ತನ ಅವು ನುಡಿಗಟ್ಟಾದಿಪ್ಪು, ಆತನ ಪಾರ್ದನ ಆದಿಪ್ಪು, ಅತನಲ ಆ ಬೀರದ ಪೊರ್ತು ಇರ್ ಪಲ್ನ ಕಣೆ ಸುದೀರ್ಘವಾದ ಒಂಜಿ ಗಂಟೆಗಟ್ಟಲೆ ಪನ್ಪಿನ ಅವು ಅನುಭವದ ದತ್ತಂದೆ ನನೊಂಜಿ ಯಾನ್ ಕಲ್ತದ ಪನ್ಪೆ ಅಂದ್ ಏರ್ಲ ಪಿದಾಡಿ ಏರ್ಲ ಅಕ್ಲೆಗ್ ಅವು ಒದಗುಲ್ನ ಇಜ್ಜಿ. ಒಂದು ಇರೇಗ್ ಅವು ಎಂಚ ಜಾಗ ಜಾಗದ ಇತ್ತ 14 ವರ್ಷದ ಬೊಕ್ಕ ಐನ್ ಎಂಚ ಇರ್ ತೆರಿಯೊಂಡಾರು. ದಾಯಿಂದ ಪನ್ನಗ ಸುರುಟು ಸುರುಟು ಒಂತೆ ಇಂಕ ಕಷ್ಟ ಬಂತುಂಡ. ಆಂಡಲ ಐಡ್ದು ಬೊಕ್ಕ ದಾದನ ಆ ಕ್ಷೇತ್ರ ಪೋಯಿನ ಬೊಕ್ಕ ಉಂಡತೆ ಅಕ್ಲನ ಪುದರ್ ಅವು ಒಂದು ಮಾತ ಇಂಕ್ಲೆಗ್ ನೆನಪು ಬರ್ಪುಂಡು. ಆ ಶಕ್ತಿನ ಅಕ್ಲು ಕೊರ್ಪೇರು. ದಾಯಿಂದ ಪಂಡ ಎಂಕ್ಲು ಮೋನೆಗೆ ಅರ್ಧಲ್ಪ ಮೀದು ಶುದ್ಧ ಆದ ಬತ್ತದ ನಮ್ಮ ಆ ಎಣ್ಣೆ ಪತ್ತನೆ ಹಿಡ್ದು ಬೊಕ್ಕ ಬೊಕ್ಕ ಎಂಕ್ಲು ಬೊಕ್ಕೋರು ಎಡ ಪಾತಿರುಜಿ ನಮ್ಮ ಜ್ಞಾನ ಹುಲು. ದಾಯಿಂದ ಪಂಡಾಗ ಎಂಕ್ಲು ಒಂಜಿ ಕ್ಷೇತ್ರ ಪೋದವುಲು ನೇಮ ಕಟ್ಟುನ ಆ ಜಾಗದ ಐತಂದು ಎಂಚ ಕ್ರಮ ಎಂಚ ಅಂದ್ ಪನ್ಪುನ ಅವು ಪೂರ ಎಂಕ್ಲೆಗ್ ನೆನಪು ಶಕ್ತಿ ಅವಳು ಕೊರ್ಪೇರು. ಬೊಕ್ಕ ಲೆಪ್ಪುನಲಂಜಿ ಇತ್ತೆ ನಮ್ಮ ಲೆಪ್ಪುಗ ಅಂದ್ ಪಂಡಾಗ ಎಂಕ್ ಬರಂತ ಅವು ದಾನ್ನ ಒಂಜಿ ದೈವದಂದು ಇತ್ತ ಒಂಜಿ ಪಾರ್ದನ ಪನ್ಕ ಅವುಲ ತತ್ತರು ಪೋಪುಂಡು ಮರತ್ತರು ಪೋಪುಂಡು ಪೂರ ಎಂಕಿತ್ತೆ ಪನಿಯರ್ ಪಲ್ಲಿ. ಆ ಜಾಗೆಗೆ ಉಂತುದು ಅವಳು ಉಂತುದು ಪಣ್ಣಗ ಉಂಡತೆ ಪೂರ ಎಂಕ್ಲೆಗ್ ಕಂಪ್ಲೀಟ್ ಎಂಕ್ಲೆಗ್ ಆಯ್ತಾ ಜ್ಞಾನ ಶಕ್ತಿನ ಕೊರ್ಪೇರು ಅಕ್ಲು. ಪಂಡ ಆ ಜ್ಞಾನ ಅವಳು ಉಂಡು. ಆರ್ನನೇ ಮನಸ್ಸು ಆರ್ನ ಧ್ಯಾನ ಮಲ್ತೊಂದುಲ್ಲ ಎಂಕ್ಲು ನೇಮ ಕಟ್ಟನಗ ಯಾನ್ ಇಂಚಿನ ನೇಮ ದೈವ ಅರೆಗ್ ನೇಮ ಕಟ್ಟೊಂದುಲ್ಲ ಎಂದು ಪನ್ಪುನ ಭಾವನೆ ಆ ಅಂದೆಟ್ಟು ಆ ಪೊರ್ತುಡು ಎಂಕ್ಲೆಗ್ ಶಕ್ತಿ ಅವು ಪ್ರೇರೇಪಣೆ ಕೊರ್ಪಣೆ ಆಕ್ಲ. ಇನಿ ದೈವಾರಾಧನೆ ಅಂದ್ ಪಂಡ ಒಂಜಿ ಕಾಲದ ತುಳುವೆರೆಗ್ ಎಂಚಿನ ನಂಬಿಕೆ ಇತ್ತನೆ ಅಂದ್ ಪಂಡ ಯಾನೊಂಜಿ ಗ್ರಾಮದ ಅಧಿಕಾರದ ಸತ್ಯದೆದುರು ಎನ್ನ ದಾದಾಂಡಲ ಕಷ್ಟ ಪಂಡೊಂದೊಂಜಿ ಒಂಜಿರೆ ಬೂಳ್ಯ ಪತ್ತೆ ಅಂದಾಂಡ ಎಂಕ್ ನನೊಂಜಿ ವರ್ಷ ಮುಟ್ಟ ಆ ದೈವನೇ ಕಾಪುನು ಪನ್ಪಿನಂಚಿತ್ತನ ಒಂಜಿ ನಂಬಿಕೆ ಇತ್ತನು ಆರಾಧನೆ ಸಂಪ್ರದಾಯ ಇತ್ತನು. ಪನ್ನಗ ಆ ದೈವ ಅಂಚಿನ ಒಂಜಿ ನುಡಿ ಆ ಜಾಗಡ್ ಕೊರೊಂದಿತ್ತನು ಅಂದ್ ಪನ್ನಗ ಇಂಚಿತ್ತನ ಅನುಭವ ಪನ್ನ ಈರು ಕಟ್ಟಿನಂಚಿತ್ತನ ನೇಮದಲ್ಪ ಏರಾಂಡಲ ಭಕ್ತರು ಇಂಚಿನ ಒಂಜಿ ಅರಿಕೆ ಮಲ್ತದು ಅವು ಪನ್ನಗ ಈ ಪಾರ್ದನ ಪಲ್ನಕನೆ ಪಂಡಿ ಪಾತೆರ ದೊಂಡೆದಾಲ ಮಲ್ಪಾವ ಪನ್ಪಿನ ಒಂಜಿ ನುಡಿಗೆ ಪಾತೆರ ಬರ್ಪಾತೆರ ಅಂಚಿನ ಒಂಜಿ ಸನ್ನಿವೇಶ ನೆನಪು ಮಲ್ಪೋಲಿ ಅಂದು. ದಾಯನ ಪನ್ನಗ ಇತ್ತ ಒಂಜಿ ದೈವ ದೈವ ದೈವದ ಪನ್ ದೈವದ ಒಂಜಿ ಕಟ್ಟೆ ಉಂಡು. ಎಂಚಾದ ಪನ್ನಗ ಆನಿದ ಕಾಲೋಡು ಸುಯಿಂತಂಡ ವಿಷ ಇತ್ತುಂಡು, ಇನ್ನು ಕೊಡತಂಡ ವಿಷ ಇಜ್ಜ ಅಂದ್ ಪನ್ಪುನ ತೀರ್ಮಾನ ಬರ್ಪುಂಡು. ಆತ ಬರ್ತಾನಗ ದೈವದ ದಾಯನ ಪನ್ನಗ ಒರಿ ಕಷ್ಟೋಡು ಬತ್ತಿರಂದು ಇತ್ತಂಡ ಇತ್ತ ಏತೋ ಒಂಚಿತ್ತನ ಘಟನೆ ನಡತದನ ಉಂಡು ಎಂಕಲ್ನ ಅಂದಿಟ್ಟಲ್ಲ. ದಾಯನ ಪನ್ನಗ ಒಂಜಿ ಬಾಲೆಗೆ ಬಾಯಿ ಬತ್ತು ಜಿಂದಿತ್ತಂಡ ಆ ಬಾಲೆಗೆ ಬಂಟನ ಪ್ರಸಾದನ ಏನು ಬಾಲೆಗೆ ಕೊರಂಡ ಏತೋ ಬಾಲೆಗೆ ಬಾಯಿ ಬೈದನಲ್ಲ ಉಂಡು. ಒಂದು ಸತ್ಯ. ದಾಯನ ಪನ್ನಗ ಆ ಮಣ್ಣದ ಕಲೆ ಅತ್ತನ ದೈವದ ಒಂಜಿ ಕಾರ್ಣಿಕ. ಬೊಕ್ಕ ಕೆಲವು ತಿಕಡಂಚಿನ ಎಂಚ ನಾನು ಒಂಜಿ ಪಿದವರು ಪೋಪುಂಡ ಆತನ ಆ ಒಂಜಿ ಕೆಲಸ ಆತನ ಒಂಜಿ ಮದ್ಮೆದ ಕಾರ್ಯ ಅವಡುಂದು ಇತ್ತಂಡ ಅವಳೊಂಜಿ ಅರಿಕೆ ಮಲ್ತದ ಏನ ಒಂಜಿ ಮದ್ಮೆದ ಕಾರ್ಯವನ್ನು ನೆರವೇರ್ಸಾದ ಕೊರ್ಲೆ ಏನು ಪಂಡದ ಅಕ್ಲು ಹರಿಕೆ ಮಲ್ತಿರಂದಂಡ ಅಕ್ಲು ಪಣ್ಣ ಟೈಮ್ ಮದಿಮೆಲ ಆಪುಂಡು. ಏತೋ ಅಂಚಿತನ ಘಟನೆ ಬೈದಂಡು ನಡತದ ಉಂಡು. ಕಷ್ಟಲಂಚನೆ ಏರಿಗ್ಲಂಚು ಆಪತ್ತು ಬತ್ತನಲ್ಲ ಸ್ವಾಮಿ ತೋಡಕಿನಾರೆ ಉಳ್ಳಲ್ಲಿ ಪೇಂದು ಪಂಡದ ಕೈ ಮುಗಿದ್ದಂತಿತ್ತಂಡ ಅಂಚಿತನ ಒಂದು ಅಂಡಾಕಲ್ನ ಕಾರ್ಯನು ನಿಮ್ಮಟಲ ಕೋಡಿ ಇತ್ತ ಅದು ಕೊಡ್ತೀರು. ದಾಯಿಂದ ಬಣ್ಣ ನಮ್ಮರ್ದತ್ತು ವಾರನ್ನ ಕಾರ್ಣಿಕ ಆ ಸತ್ಯಲ್ನ ಕಾರ್ಣಿಕ. ಇನಿ ಕಾಲಾದಿದ ನೇಮುಲು ವರ್ಷದ ನೇಮುಲು ಐತ ಒಟ್ಟುಗು ಧರ್ಮ ನೇಮ ಈ ರೆಕಾರ್ಡ್ ಮುಲ್ಪ ಪಂಡರ್ ಯಾನ್ ಪೈಚಿಲ್ ನೇಮದ ಪೊರ್ತುಡು ಮುಲ್ಪ ಬತ್ತದ ಸೇವೆ ಮಲ್ಪುನ ಅಂಚಿತನ ಯೋಗ ಒದಗದು ಬೈದನು. ಈ ಪೈಚಿಲ್ ನೇಮ ಬೊಕ್ಕ ವರ್ಷದ ನೇಮ ನೆತ್ತ ವ್ಯತ್ಯಾಸದ ಅದೇ ದಾಯಿಂದ ಪಣ್ಣಗ ವರ್ಷ ವರ್ಷದ ನೇಮ ನಮ್ಮ ಕಣಂದುರುಡು 5 ಇಂತ ಉತ್ಸವ ಕೊಡಿಯೇರ್ದು 30 ಇಂತ ಕೋರ್ದಘಟ್ಟ 5 ಇಂತ ಉತ್ಸವ ಅಂದ ಪನ್ಪುನ ನಿರ್ಣಯ ಅಂಚದ ಮೂಲೊಂದೋನಗ 16 ವರ್ಷಗೊರ ಗಡಿಪತ್ತನಕ್ಲೆಗ್ ಅಂಚಿತ್ರ ಯೋಗ ಇತ್ತಂದನ್ನ ಗಡಿಪತ್ತನಕ್ಲೆಗ್ ಆ ರಡ್ಡ್ ಪೈಚಿಲ್ ನೇಮಲ ತಿಕ್ಕೊಂಡು 16 ವರ್ಷಗೊರ 24 ವರ್ಷಗೊರ ದಾಯಿಂದ ಪಣ್ಣಗ ಒಂಜಿ ಗಡಿತಕ್ಲು ಗಡಿಪತ್ತಿರಡ ಅಕಲ್ನ ಗಡಿಟ್ಟು ಒಂಜಿ ನೇಮ ಆವಡು ಪೈಚಿನ ನೇಮ ಅಂಚ ಸುರು ಇಂಚ ಮನ್ನಗ 16 ವರ್ಷಗೊರ 19ನೇ ವರ್ಷಡು ಬೂಲೆ ಬತ್ತುನಿ 16 ವರ್ಷಗೊರನಾಗ ಕಿರುವ ಪೈಚಿಲ್ ನೇಮಗು ದಿನ ದೀದು ಅಂಚ ದುರ್ಗಲಾಪುಡು ಪೈಚಿಲ್ ನೇಮಗು ನಿಗಂಟು ಪನ್ಪುನಿ. ಅಂಚ ಅದು ಪನಗ 4 ಪೈಚಿಲ್ ನೇಮ ಎನ್ನ ಇಂದೆಟ್ಟು 4 ಪೈಚಿಲ್ ನೇಮ ಆಂಡು ಒಂಜಿ ಧರ್ಮನೇಮ ನಡಿಗುತ್ತುಡು ಧರ್ಮನೇಮ ಆಂಡು ರಾಮಯ್ಯ ಪನ್ಪುನಾರು ಧರ್ಮನೇಮ ಕೊರಿಯರು ಐಟು ನೇಮ ಆಂಡು ಬೊಕ್ಕ ಅಂಚ ಸುಮಾರು ತಿಕ್ಕಡು ಜಾಗೆ ಜಾಗೆಡ್ಲ ಧರ್ಮನೇಮ ಆತುಂಡು ಕುಲ್ಲಮಗಿಡು ಧರ್ಮನೇಮ ಆತುಂಡು ಮಲಾರಡು ಧರ್ಮನೇಮ ಆತುಂಡು ಅಂಚನೆ ಕೆಲವು ದಿಕ್ಕಡು ಧರ್ಮನೇಮ ಇಂಚ ಕಟ್ಟದೇನು ಅಂಚಿತ್ತನ ಕ್ಷೇತ್ರಡು ಒಂಜೊಂಜಿ ಕ್ಷೇತ್ರಡು ಕೆಲವು ತಿಕ್ಕಡೆ ಎಡ್ಡೆ ಐನು ಮೂಜೂರು ಐನು ಗ್ರಾಮದ ಉಲೈಡು ನೇಮ ಪೊರ್ಲುಡು ಕಟ್ಟೊಂದು ಬೈದೆ ಇನ್ನಿ ಮುಟ್ಟಲ ನಡಪಾದ ಅಕ್ಲು ನಡಪಾದೇರಿ ನಾನು ಇನಿ ಕೂಡ ಯಾಕಂದ್ರೆ ನಮ್ಮ ಪಾತೆರ್ಲಕ್ಕನೆ ಸರಿ ಬೊಳ್ಳಿ ಬಂಗಾರದ ಜಕ್ಕೆಲನಿ ಆದಿಪ್ಪು ಅನಿ ಆದಿಪ್ಪು ಮುಗಾಪುರ ಇಪ್ಪುನ ನೆತ್ತ ವ್ಯತ್ಯಾಸ ಪನ್ನಗ ನಿಕ್ಲೆಗ್ ಆನಿದ ಪಿರಾಕದ ಕಾಲೋಡು ಪೋನಾಗ ಕಾಲಿ ಇತ್ತಿನ ಅಂಚಿತ್ತನ ತಿರಿತ್ತ ಪಾಲೆದ ಅನಿಕ್ಲ ಇತ್ತೆದ ಅನಿಕ್ಲ ದಾದ ವ್ಯತ್ಯಾಸವನ್ನು ಗಮನಿಸವರು. ದಾಯನ ಪಂಡಗ ದುಂಬು ದುಂಬು ಅಣಿ ಆತ ಒಂಜಿ ಅಗುರ ಐತೆ ದಾಯನ ಇತ್ತೆದ ಕಾಲೋಡು ಅಣಿ ಮನ್ಪುನಕ್ಲು ಸರಿಗಟ್ಟಿ ಇಜ್ಜೇರು ಐಕ್ ಬೊಡ ಇಂಚಿತ್ತನ ಲೆಕ್ಕೊಡು ಒಂಜೇ ಲೆಕ್ಕೊಂಡತನ ಬಾಮಗ ಬರೋಡವು ಐಕ್ ಮಲ್ಪುನ ಜನ ಇಜ್ಜಿ ಒಂಜಿ ಅಣಿ ಮಲ್ಪೊಡು ಸಾಧಾರಣ ಒಂಜಿ 10 ಒಂಜಿ ತಿಂಗುಳ್ಳ ಪೋಪುಂಡು ಒಂಜಿ ಅಣಿ ಮಲ್ಪೊಡ್ಡ ಅಂಚದ ಪಂಡ ಐಕ್ ಜನಲ ಆತೆ ಬೋಡು ಇತ್ತದ ನೆಟ್ ಐದು ಬಣ್ಣ ಒಂದು ಶಾಶ್ವತ ಎಂಚಾದ ಮನ್ನಗ ಬುಳ್ಳಿ ದಾಣಿ ಮಲ್ತಿದೆ ಇತ್ತ ಕೆಲವು ತಿಕ್ಕಡು ಬುಳ್ಳಿ ದಾಣಿ ಉಂಡು ಕೆಲವು ತಿಕ್ಕಡು ಪಿತ್ತಲೆ ದಾಣಿ ಉಂಡು ಕುಲ್ಲಮಗಿಡು ಪೂರ ಪಿತ್ತಲೆ ದಾಣಿ ಮಲಾರಡು ಬುಳ್ಳಿ ದಾಣಿ ಉಂಡು ಅಂಚನೆ ಇರಟ್ಟು ಕುರಿಯಾಡ್ದಾರಿಯಾಗ ಬೊಳ್ಳಿ ದಾಣಿ ಉಂಡು ಜಕ್ಕೆ ದಾಣಿ ಬೊಳ್ಳಿ ದಾಣಿ ಉಂಡು ಅಂಚೆ ಕೆಲವು ತಿಕ್ಕಡಿತ್ತೆ ಅವು ಶಾಶ್ವತ ಅದು ಒರಿಯೋಡು ಪನ್ಪುನ ಭಾವನೆ ಇಡು ದಾಯಿಂದ ಬಣ್ಣಗ ಒಂಜಿ ಅನಿ ಮಲ್ತಂಡ ಪಾಲೆದ ಅನಿ ಮಲ್ತಂಡ ಒಂಜಿ ವರ್ಷ ಬರು ಮಕ್ತ ವರ್ಷ ಪಿರ ಬೇತೇನೆ ಮನ್ಪೋಡು ಅಂಚೆ ಅದು ಪುನಗ ಆ ಮನ್ಪುನ ಜನಲ ಇತ್ತೆ ತಿಕ್ಕುಜಿ ಇತ್ತೆ ಮಜೂರ್ಲಂಜನೆ ಒಂಜಿ ಒಂಜಿ ದಿನ 10 15 ದಿನ ಕ್ಲಿ ಸಂಬಳ ಕೊರಿಯರೆ ನಮ್ಮಡ್ದು ಆತ ಆಡೆ ಮುಟ್ಟ ತಾಕತ್ತು ಯಾರುಜಿ ಅಂಚೆ ಪುನಗ ಇತ್ತದ ಮನ್ನಾಗ ಅಲ್ಪ ಅಲ್ಪ ಜಾಗೆ ಜಾಗೆಡು ಬುಳ್ಳಿದಾನಿ ಫ್ಲೈಡ್ ದಾನಿ ಅಂಚ ಮಲ್ತೊಂದುಳ್ಳೇರು ನಿಜವಾದಲ ಸರಿಯತ್ತಂದು ಮನ್ಪುನ ಭಾವನೆ ಎಂಕ್ಲೆಗ್ಲ ಉಂಡು ಆಂಡ ಮಲ್ಪುಂದಾನೆ ಅನಿವಾರ್ಯ ಬಾಳ್ದು ಮನ್ಪುರಿ ಇತ್ತೆ ದಾಯಿಂದ ಮನ್ನಾಗ ದೈವಲೆಗೆ ಬಂಗಾರದ ಮುಗ ಉಂಡು ಬೊಳ್ಳಿದ ಮುಗ ಉಂಡು ಅಪ್ಪಾಗ ಬೊಳ್ಳಿದ ಅನಿಯಾಪುಜ ಅಂದು ಮನ್ಪುನ ಭಾವನೆ ಉಪ್ಪು ಕೆಲವು ಕೆಲವು ಕೇನ್ ಬೇರೆ ಅಪ್ಪಾಗ ಅಕಲ್ನ ಭಕ್ತಿ ತಿನ್ನೇನು ಅಕಲ್ ಮಲ್ತೊಂದಿರ್ಲಿರಂಡ ಎಂಕ್ಲೆಗಂದು ಎಂಕ್ಲೆಗ್ ಬಂಗ ಆಪುಂಡು ಕಷ್ಟ ಆಪುಂಡು ದಾಯಿಂದ ಬಣ್ಣಗ ಈತ ಪುದೇನು ತುಂಬುಡತ್ತ ಅಂದ್ ಪನ್ಪುನ ಅಕುಲವಿನ ಮುಂದರ್ಸ ದೈವಲು ಶಕ್ತಿ ಕೊರಿಯಡ ನಮ್ಮ ಎಂಚಾನ್ಲವಿನ ಮಲ್ತೊಂದು ಪೋಪ ಕಾಲೋಗು ತಕ್ಕ ಬದಲಾವಣೆ ಬದಲಾವಣೆ ಅನಿವಾರ್ಯ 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 ಅಪ್ಪನ ದುಂಬು ದಾಯಿಂದ ಬಣ್ಣಗ ದುಂಬು ಪಾಲೆದ ಮುಗ ಇತ್ತಂಡು ಇತ್ತ ಬೊಳ್ಳಿದ ಮುಗ ಅದು ಇತ್ತ ಬಂಗಾರದ ಮುಗ ಅಂಡು ಕೆಲವು ತಿಕ್ಕಡು ಅಂಚ ಒಂಜಿ ಕಂಚಿದ ಮುಗಲ ಉಂಡು ಒಂಜೊಂದು ತಿಕ್ಕಡು ಒಂಜೊಂಜಿ ಕ್ಷೇತ್ರಡು ಒಂಜೊಂಜಿ ನಮೂನೆ ಉಂಡು ಅಂಚ ಅದು ಒಂಜಿ ಕಾಲಘಟ್ಟ ಒಂಜಿ ಕಾಲಘಟ್ಟಡು ದೈವಲೆಗ್ ನಮ್ಮ ಮೊಗೋಕ್ಕಲು ಮಾತ ಪಾಲೆದಾನಾಗ ನಮ್ಮ ಇಲ್ಲಿಲ್ಲ ಮಾತ ಮುಲಿತ ಮಾಡಿ ಮುಲಿತ ಮಾಡಿತ್ತು ಮುಲಿಡ್ದು ಓಡು ಬತ್ತನು ಓಡುದು ಇತ್ತ ನಮ್ಮ ಸ್ಲ್ಯಾಪ್ ಬೈತ ಅಂಚ ಅದು ದೈವಲೆಗ್ಲ ನಮಕ್ ದೈವೋಲ್ ಎಂಚವದ ಗಾಯರ ನಮ್ಮ ದೈವೋಲು ಮಲ್ಪ ಅಕಲ್ನ ಅಕ್ಲೆಗ್ ಅರ್ಪಣೆ ಮಲ್ಪ ಭಕ್ತರ್ನ ಖುಷಿಟ ಅರ್ಪಣೆ ಅವು ನಮ್ಮ ಇತ್ತದ ಕಾಲಘಟ್ಟಗಳ ಅಂದಲ ಅಂದ ದೈವಾರಾಧನೆಡು ಅವು ಬದಲಾವಣೆ ಅಂಡಲ ಆಂಡ ಪಾಡುನಂಚಿತ್ತನ ಅರದಲ ಅರದಲ ಅವು ಮಾತ್ರ ಬದಲಾವಣೆ ಆಯ್ರ ಬಲ್ಲಿ ದಾಯನ ಪಣ್ಣಗ ದೈವ ದೈವದ ಕಟ್ಟಡ ಉಂಡು ಅಡ್ಕದ ಪೂಲ ತೋಟದ ಪಾಲೆಲ್ಲ ಅಂದು ಇಂದು ಎಂಕ್ಲು ಆ ಏತ್ ಬೊಳ್ಳಿ ದನಿ ಅವಡು ಬಂಗಾರ ದನಿ ಮಾಡ ನಮ್ಮ ಕೈ ಕಾರುಗಣ್ಲ ಎದೆಕ್ಲ ಕಾರುಗಳ ಕಟ್ಟೋಡಿ ಪಾಲೆದ ಪಾಲೆನ ಪಾಲೆ ಅಂದ್ ತರೆಕಂಚನೆ ಅಡ್ಕದ ಪೂ ಬಂಡ ಕೇಪ್ಲ ಪೂ ಕೇಪುಲ ಪೂ ಕೇಪ್ಲ ಪೂನು ದಾಯನ ಮನಗ ತೈ ತರೆಡ್ದು ಕಾರು ಮುಟ್ಟಲ ಕೇಪ್ಲ ಪೂ ಬೋಡು ತರೆಟ್ಲ ಬೋಡು ಕೈಕ್ಲ ಬೋಡು ಆ ಕೇಪ್ಲ ಪೂನು ನಮಕ ಸಂಪ್ರದಾಯ ಪ್ರಕಾರ ನಮ್ಮ ಮಲ್ತೊಂದು ಪೋಪ. ಇನ್ನು ಏತು ಸಾರದ ಏತು ಮಲ ಮಲ್ಲ ಮಾಲೆಲು ಬತ್ತಂಡಲ ಬತ್ತಂಡಲ ಆ ಅಡ್ಕದ ಪೂ ಒಂಜಿ ಅಡ್ಕದ ಪೂಲ ತೋಟದ ಪಾಲೆಲ ಒಂಜಿ ಬೋಡೆ ಬೋಡೆ. ಬೋಡೆ ಅವಂಡ ನಿಜವಾಯಿನ ಇತ್ತೆ ದೆಯ್ಯಂಗುಲ್ನ ಅರಸುಲ್ನ ನೇಮಗಾಣಲ ಇಂಕುಲು ಪಾಲೆ ಕಾರು ಕಟ್ಟುಡೆ, ಪಾಲೆ ಕಾರು ಕಟ್ಟುಡೆ. ಅರಸುಲ್ನ ನೇಮಲ್ಲ ದೇವರನ್ನ ಬುಳ್ಳಿದ ಒಂದು ಕಟ್ಟಿರ ಪೂಜೆ ಅವು ಪಾಲೆನೇ ಅವಳು ಕಟ್ಟೋಡೆ. ಆ ಸಂಪ್ರದಾಯ ಪ್ರಕಾರ ಪಾಲೆನೇ ಅವಳು. ತರಕ್ ಕೇಪುಲ ಪೂಲ ಪೂವೆ ಅವಳು. ಒಂಜಿ ಕಾಲಘಟ್ಟ ತುಳುವ ನಾಡದ ಹಿರಿಯಕಲ್ನ ಆರಾಧನೆ ಅವು ಒಂಜಿ ಪ್ರಕೃತಿದ ಆರಾಧನೆ ಇತ್ತಂಡು. ಇನಿ ನಮ್ಮ ಬೆರ್ಮ ಸುತ್ತ ದೀಪನೆತ್ತ ಬಗ್ಗೆ ಪಾತಿರುವ ಗಣಪತಿ, ಆ ಗಣಪತಿ ದೀಪನಂಚಿತ್ತನ ಸೊತ್ತುಲ್ಲಂಚಿನಿ ಪ್ರಕೃತಿ ಹಿಡಿದಾದ ದಿಕ್ಕುಡು ಐನು ಸ್ವಾಮಿ ಸತ್ತೆಲ ಸ್ವಾಮಿ ದೈವಲೆ ಅಂದ್ ಅಕ್ಲೆಗೆ ಸಮರ್ಪಣೆ ಸಮರ್ಪಣೆ ಮಲ್ತು. ಆನಿದ ದೈವಾರಾಧನೆ ಲಂಚಿನ ಆ ಪಾಲೆ ದಿಪ್ಪು ಆ ಕಾಟು ಕೇಪುಲನ್ನು ಕನತಿನ ಆ ಪವಿತ್ರತೆ ಇನಿಲ ಒರಿತೊಂದೇರು. ಇನಿ ಮಸ್ತ್ ಬದಲಾವಣೆ ಅರದಲಡಾವೊಂದುಂಡು. ಉಂಡು. ಬಹುಶಃ ಒಂದು ಆ ನೆತ್ತ ಬಗ್ಗೆ ಇರ್ನ ಒಂಜಿ ಎಂಚಿನ ಅಭಿಪ್ರಾಯ. ದಾಯಂದ ಪಂಡ ಎಂಕುಲ್ನ ಎಂಕುಲು ಅರ್ಧಲ ಪಾಡಂದಂಡ ಎಂಚಾದ ಪಂಡಗ ನಿಜವಾದಲ ಎಂಚ ಎಂಕುಲು ಕೆಲವು ಜನ ದುಂಬುದ ಕಾಲೋಡು ಅಜ್ಜೇರ್ನಕ್ಲು ದಾಯಂದ ಪಂಡಗ ತಿಪ್ಪಿಡು ಅರ್ಧಲ ಕಲ ತೊಂದಿತ್ತೇರು. ಅಂಡ ಇತ್ತೆ ದಾಯಂದ ಪಂಡಗ ತಿಪ್ಪಿಡು ಅರ್ಧಲ ಕತ್ತಂಡ ಅವು ಕಂಕಣೆ ಬುಡ್ದು ಆತಂಡ ಅದು ಹಾಳಾದ ಪೋಪುಣಂದು ಪಂಡದು ಇತ್ತೆ ದಾನೆ ಬಂದ ಈಗ ಸ್ಟೀಲ್ದ ಅತ್ತಂಡ ಬೇತೆ ಇಂಚಿನೆಟ್ಲ ಒಂಜಿ ಪಿತ್ತಲೆದ ಇಟ್ಟದನ್ನ ಕಲತ್ತದ ಐನ್ ದೀಪ ಬಂದ್ ಮಲ್ತದೆ. ಇಜ್ಜಿ ಅವು ತಿಪ್ಪಿಡು ಕಟ್ಟಂಡ ಅವು ಪೂರ ಅರ್ಧವಸಿ ಗುತ್ತದ ಎಣ್ಣೆ ಎರಡು ಕಲಪುಣತ್ತೆ. ದುಂಬುದ ಕಾಲೋಡು ಎಂಚ ಅಂದ್ ಪನ್ನಗ ಕಲ್ಲರ್ಧಲ ಅಂದ್ ಪನ್ಪುಣ ಇತ್ತಂಡು. ಕಲ್ಲರ್ಧಲ. ಕಲ್ಲರ್ಧಲ. ಕಲ್ಲರ್ಧಲ ಅಂದ್ ಪಂಡಗ ಅವೇನು ಕೊಣತದ ಕಲ್ಲು ಕಲ್ಲು ದಲೆಕ ಅವೇನು ತ ನಮ್ಮ ಪೊಡಿ ಮಲ್ತದ ಗುದ್ದುದು ಪೊಡಿ ಮಲ್ತದ ಐನ್ ಕಲಪುಣಿ. ಅವು ಪಂಡ ಕಲ್ಲೇನೆ? ಕಲ್ಲೆ. ಕಲ್ಲೆ. ಕಲ್ಲು. ಅವು ಅಲ್ಪ ಗುಡ್ಡೆ ಅವು ಗುಡ್ಡೆಡ ಇತ್ತೆಲ್ಲ ತಿಕ್ಕೊಂಡ್ಗೆ ಓಲೊಂದು ಬಣ್ಣದ ಎಂಕ್ಲೆಗೆಲ್ಲ ಗೊತ್ತುಜ್ಜಿ. ಈತ ಆ ಅರ್ಧಲನು ಕೊಡಂತದ್ದು ಅಜ್ಜಿರ್ನ ದುಂಬು ಎಂಕ್ಲ ಅಜ್ಜಿರ್ ಕಟ್ಟೊಂದು ಉಪ್ಪುನಾಗ ಅಂಚ ಪಂಡೊಂದು ಇತ್ತಾರೆ ಕಲ್ಲು ಅರ್ಧಲ ಅಂದ್ ಅವೇನು ದಾನೆ ಅಲ್ಪಡು ಕೊಣತದ್ದು ಎನ್ಮ ದಿನ ಅವೇನು ಬೊಂಡದ ನೀರು ನೀರು ದೀವೋಡು. ಬೊದುಲ್ರೆ ದೀವೋಡು. ಬೊದುಲೇರೆ ಪಂಡ ಎನ್ನೆಡು ಕಲತದ ನೀರು ನೀರು ಪಾಡ್ದು ದೀಪುನೆ ಅವು ಅರ್ಧಲ ಮೋನೆಗೆ ಪಾಡು ಇಜ್ಜಿಂದಂಡ ಮೋನೆಡು ಪೂರ ಪೋಕ್ಲ ಬರ್ಪುಂಡು. ಆತ ಸೂ ಆತ ಸೂ. ಇತ್ತೆ ಆ ಕಲ್ಲರ್ಧಲ ದಾನೆ ಮಲ್ಪಿರಂದು ಈ ಪಗೇಲು ಬತ್ತಿ ಉಂಡತ್ತಿ ಬೆಡಿ ಮರ್ದದ ಬೆಡಿ ಮರ್ದದ ಹಾಂ ಐಕ್ ಪಗೇಲು ಬತ್ತಿಗೆ ಪಾಡುವೆರ್ಗೆ ಅವಿನ ಅವೇನು ಹಾಂ ಅಂಚ ಪಣೊಂದುಲ್ಲೇರು. ಎಂಕ್ಲನ ಅರ್ಧಲೋಡು ಎಂಚ ಅಂದ್ ಮನ್ನಗ ಒಂಜಿ ಅರ್ಧಲ ಅರ್ಧಲ ಇತ್ತೆ ಪೊಡಿ ಅರ್ಧಲ ತಿಕ್ಕೊಂಡು ಈ ಕಿನ್ನಿಗೋಳಿ ಇರ್ದು ಎಂಕುಲು ಕಣಪ್ಪ ಅಲ್ತಿರ್ದು ಕಾಣತ್ತದೆ ಅವಿನ ಕಲತ್ತದೆ ಎಣ್ಣೆಡು ಕಲತ್ತದೆ ಅತ್ತಂಡ ನೈಟ್ ಕಲತ್ತದೆ ಅವಿನ ಮೊನೆಗೆ ಪಾಡುವ. ಐದು ಪಕ್ಕ ಮಂಜಾಲು ಅಂದ್ ಮನ್ಪುಣ ಉಂಡು ಹೋಯ್ತಾ ಪೆಲತ್ತ ಮಂಜಾಲು. ಪೆಲತ್ತ ಮಂಜಾಲು. ಪೆಲತ್ತ ಮಂಜಾಲು ಐಡು ತರೆತ್ತದು ಒಂಜಿ ಕಲ್ಲುಡು ತರೆತ್ತದು ಐಕು ಚೂರು ಸುಣ್ಣ ಪಾಡ್ದು ಐಕು ಚುಕ್ಕಿ ನಮ್ಮ ಬೊಟ್ಟು ಪಾಡ್ನೆ ಐತ ಬೊಕ್ಕ ಇಂಗ್ಲಿಕ್ ಅಂದ್ ಮನ್ಪುಣ ಒಂಜಿ ಕೆಂಪು ಬರ್ಪುಂಡು ಅವೆಲ್ಲ ಎಣ್ಣೆಡು ಕಲತ್ತದ ಐಕ್ ಬೊಟ್ಟು ಪಾಡುವ. ಬೊಕ್ಕ ಸಪೇತ ಅಂದ್ ಮನ್ಪುಣ ಒಂಜಿ ಉಂಡು ಅವು ಜರಿ ಜರಿ ತಲೆಗ. ಬೊಕ್ಕ ಸಪೇತ ಮನ್ಪುಣ ಒಂಜಿ ಬೊಲ್ದು ಉಂಡು ಅವೆಲ್ಲ ಒಂಜಿ ಚೂರು ಒಂದು ಕಲ್ಲರ್ ಒಂದು ಅರ್ಧಲ ಕಪ್ಪಾಣಂದ ಐಕ್ ಒಂಚೂರು ಬೊಲ್ದು ಒಂದು ಪಾಡು ಕಲತ್ತದು ಐನ ಮೋನೆಗೆ ಪಾಂಡ ಅರ್ಧಲ ಸೋಕ ಆಪುಂಡು ಅಂಚ ಆತೊಂದು ಮಲ್ತೊಂದು. ಅರದಲ ಒಂಜಿ ಹಿರಿಯಾಕಲ್ನ ಕಾಲದ ಕೊದುಂಬುಡ್ದು ಕೈಟ ಪಾಡೊಂದು ಕೊದುಂಬುನು ಬಳಕೆ ಮಲ್ತೊಂದು ಆಯ್ತ ಕೊರ್ನುಡು ಕೊರ್ನುಡು ಬೊಟ್ಟು ಪಾಡೊಂದಿಲ್ಲ ಅವು ಇತ್ತೆಲ ಇತ್ತಲ ಅಂಚನೆ ಕೊರ್ನುಡು ಅಂಚೆ. ಇತ್ತೆ ಇರ್ನ ಮುಲ್ಪದ ಅತ್ತಂಡ ಈರ್ ಕಟ್ಟುನಂಚಿತ್ತನ ನೇಮ ದುಂಬುದ ಇರ್ನ ಹಿರಿಯಾರ್ನ ತೂದೇ ಮಲ್ತಿನ ಅತ್ತಂಡ ಇತ್ತೆದಕ್ ಅನುಗುಣವಾದ ದಾದಂಡಲ ಬದಲ್ ಮಲ್ತಾರ. ಬದಲಾವಣೆ ಬದಲಾವಣೆ ಆತುಜಿ ದಾಯಂದು ಪಂಡಗ ಒಂಜಿ ಕ್ಷೇತ್ರಡು ಇತ್ತೆ ಅರಸುಲೆಗ್ ಕಟ್ಟುಣಂದು ಇತ್ತಂಡ ಅವೇ ಅರ್ಧಲ ಉಂಡು ಎಂಚ ರಾಜನ ಅಂದು ಉಂಡತಿ ಬೊಕ್ಕ ಬಾಕಿ ತಿಕ್ಕಡು ಒಂಜಿ ಒಂಜಿ ನಮೂನೆ ಉಂಡು. ರಕ್ತೇಶ್ವರಿಗೆ ಒಂಜಿ ಬೇತೆ ಉಪ್ಪುಂಡು ಕಣ್ಣು ಕೆಂಪು ನಾಲಾಯಿ ಬರ್ಪಾಡ್ದು ಅಂಚ ಮಾತ ಒಂಜಿ ಒಂದು ಬರ್ಪುಂಡು. ಮಲರಾಯಗಳು ಅಂಚನೆ ಮಲರಾಯಗಳು ಅಂಚನೆ ಆತ ಬೇತೆ ಬೇತೆ ಅಂದು ಉಪ್ಪುಂಡು. ಅರಸುಲ್ನ ನೇಮ ರಾಜನ ರಾಜನ ದೈವ ಅಂದ್ರೆ ಖಾಲಿ ಒಂಜಿ ಬೊಟ್ಟು ಮಿತ್ತಲ ರಡ್ಡು ಗೀಟು ಪಾಡ್ದು ಚುಕ್ಕೆ ಬರೆಯೋದು ಅಂಚ ಉಪ್ಪುಂಡು. ಇತ್ತೆ ನಮ್ಮ ಬಾಕಿದ ದೈವದ ನೇಮಗ್ಲ ರಾಜನ್ ದೈವದ ನೇಮದ ಕಟ್ಲೆಲ ಮಸ್ತ್ ವ್ಯತ್ಯಾಸ ವ್ಯತ್ಯಾಸ. ಐಟ್ ಸುತ್ತು ಬಲಿಕುಲ ಆದಿಪ್ಪು ಅತ್ತಂಡ ಗಗ್ಗರದ ಹೆಚ್ಚು ಆದಿಪ್ಪು. ಒಂದು ಇತ್ತ ಮುಲ್ಪ ಈ ಕ್ಷೇತ್ರಡು ಎಂಚ ಸುತ್ತು ಏತು ಸುತ್ತದ ಬಲಿ ಇದಲ್ಲ ಮುಲ್ಪದ ಮೂಲು ಐನು ಸುತ್ತು ಬಲಿ ಉಂಡು. ನೇಮೊಡ್ಲ ನೇಮೊಡ ಐನ್ ಸುತ್ತುಂಡು ಬೊಕ್ಕ ಜೋಗೊಡ್ಲ ಐನ್ ಸುತ್ತು ಬಲಿ ಉಂಡು ಪಿದೈಡ್ದು ಉಲಯಂಗನೊಡ್ಲ ಉಂಡು ಅಂಚ ನೇಮೊಡು ಐನ್ ಸುತ್ತು ಬಲಿ ಉಂಡು ಲೆಕ್ಕ. ಈ ರೀತಿ ಬೇತೆ ಬೇತೆ ಒಂಜಿ ಐವರ್ದ ಮಿತ್ತ ಕ್ಷೇತ್ರಡು ಕಟ್ಟೊಂದುಲ್ಲ. ಇರೆಗ್ ವಾ ಕ್ಷೇತ್ರಡು ಜಾಸ್ತಿ ಅದು ಒಂಜಿ ಕಟ್ಲೇಡ್ ಜಾಸ್ತಿ ಪೊಡ್ತು ಪಂಡ ಒಂಜಿ ಅರದಾಲ ಪಾಡ್ನೆಡ್ದು ಬೊಕ್ಕ ಪಿರಿವು ನಡೆ ಮುಟ್ಟ ಕೆಲವು ಕಡೆಟ್ ಇನಿ ಬೈಯಾಡು ಶುರುವಾಂಡ ಎಲ್ಲ ಮಧ್ಯಾಹ್ನ ಮುಟ್ಟ ಆಪಿನಂಚಿತ್ತನಲ್ಲ ಕೆಲವು ಸಾನ್ನಿಧ್ಯಲು ಇಲ್ಲ ಒಲ್ಪ ಇರೆಗ್ ಆತ್ ಜಾಸ್ತಿ ಸಮಯ ನೇಮ ಇಂಚ ಮಣ್ಣಗ ಇಚ್ಚಂದು ಪುಣೆ ಕಲ್ಲಾಡಿ ಇರ ಮಂಚಿ ಬೋಲಂತರುಡು ಮೂಲಂಡ ಲೆಕ್ಕದ ನಮ್ಮ ಕಣಂದೂರು ಕೂಟ ಜಿಡ್ಡು ದಾಲ ಆತ್ಮಲ್ಲ ಒಂಜಿ ವಿಶೇಷ ಒಂಜಿ ಒಲಸರಿ ಬೊಕ್ಕ ಅವೇ ಕೆಲವು ತಿಗಡ ಅಂಚತ್ತು ಕೆರೆ ನೇಮ ಉಪ್ಪುಂಡು ಇತ್ತ ಕಲ್ಲಾಡಿಡು ಕೆರೆ ನೇಮ ಉಂಡು. ಐಂದಿಂತ ಜಾತ್ರೆ ಅಂದಾಗ ರಡ್ಡು ಮೂಜಿ ದಿನ ಒಂಜಿ ದಿನ ಕುರಿಯರ್ದಾರಿಗೆ ಮೆಗ್ಗಿ ಪಲಗೆ ರಡ್ಡು ನೇಮ ಅವಡು ಸುರುತಾನೆ ಕೊಡಿಯೇರ್ದು ಐತ ಮನದಾನಿ ಕುರಿಯರ್ದಾರೆ ಕಂಡು ಐತ ಮನದಾನಿ ಕೆರೆ ನೇಮ ಅಂಡು ಕೆರೆ ನೇಮದ ಬೆರಿಕ ಐತ ಬೆರಿಕ ಒಲಸರಿ ಆನುಡು ಒಲಸರಿ ಆದಲ ಪಿರ ಕೆರೆ ನೇಮ ಅವಡು ಅಂಚ ಐನು ದಿನಲ ನೇಮನೆ ಅಲ್ತ ಒಟ್ಟು ಏತ್ ಗಂಟೆ ತಿಕ್ಕುನು ಪಂಡ ಅರದಲ ಪಾಡ್ದು ಪಿರಿಬೂಲ್ಯ ಪತ್ತೋಡುಂಡ ಏತ್ ಪೊರ್ತು ಸಾಧಾರಣ ಇತ್ತೆ ನಮ್ಮ ಒಂಜಿ 10 ಗಂಟೆಗೆ ಶುರು ಮಲ್ತನಲ್ಲ ಸಾಧಾರಣ ಒಂಜಿ 4 ಗಂಟೆ 5 ಗಂಟೆ ಎಲ್ಲ ಹಾಕೊಂಡು ಬರೋವರ ಕಾಣೆ ಮುಟ್ಟ ಅಂದು ಬೋಲ್ಪು ಮುಟ್ಟಲ್ಲ ಹಾಕೊಂಡು ಖಾಲಿ ಒಂಜಿ ಪಲಾರ ಅಂದು ಒಂದು ನಿಜವಾದ ಒಂಜಿ ನಮ್ಮ ತುಳುವೆರ್ನ ದೈವಾರಾಧನದ ಸತ್ವ ಇಪ್ಪುನಿ ಮೂಲು ಒಂದು ಪಂಡ ಆತ್ ಪೊರ್ತು ಆ ಒಂಜಿ ದೈವದ ಕಾಲಟ್ಟು ದೈವದ ಅಂಗನಡು ಆ ಚಾಕ್ರಿ ಮಲ್ಪುನ ಅಂಚಿತ್ತಿನ ಮಾತೆರೆಗ್ಲ ಆಪುಜಿ ಬಹುಶಃ ಅದೊಂಜಿ ನಮ್ಮ ತುಳುವೇರ್ನ ಭಾಗ್ಯ ಅಂದ್ ಒಂಜಿ ಇಡೀ ಆತ್ ಗಂಟೆ ಆಯ್ತು ಒಟ್ಟುಗು ಆ ದೈವತ್ವದ ಒಟ್ಟುಗು ಜನಕಲ್ನ ನಂಬಿಕೆ ಆರಾಧನೆದ ಒಟ್ಟುಗು ಅಕ್ಲೆಗೊಂಜಿ ವರ್ಷಗೊರ ಒಂಜಿ ನೇಮ ತೂಂಡ ಆ ಒಂಜಿ ಸಮಾಧಾನ ಆ ಎಂಗನೊಟ್ಟುಗು ದೈವ ಉಲ್ಲೇರಿ ಪನ್ಪಿನ ಅಂಚಿತ್ತ ಇಂಚಿನ ನೇಮದ ಕಲಟ್ಟು ಇರೆಗೊಂಜಿ ವಿಶೇಷವಾಯಿನಂಚಿತ್ತಿನ ಅನುಭವ ನೋವು ಅಂಡಲ ಪಟ್ಟೊನ್ನಂಡ. ಪಂಡ ಕೆಲವು ಜನ ಇತ್ತೆಲ್ಲ ಪನ್ಪೇರು ದಾಯಂದ ಪಂಡಗ ಕೆಲವು ತಿಕ್ಕಡು ಪನ್ಪೇರು ದಾಯಂದ ಪಂಡಗ ಕೆಲವು ತಿಕ್ಕಡು ಈತ ಯಾನ್ ಕಟ್ಟು ಜಿಂದಿತ್ತಣ್ಣ ಅಕ್ಲೆ ಕೆಲವು ಜನಕ್ಕೆ ಸಮಾಧಾನ ಇಜ್ಜಿ ಅವು ಏತ ಬಂಗಣ್ಲ ಎಂಕ್ಲ ಎನ್ನ ಸಂಪ್ರದಾಯ ಎಂಚ ಅಂದ್ ಪಂಡ ಯಾನ್ ಕಟ್ಟನೇರ್ದು ಬೊಕ್ಕ ಕೆಲವು ಜನ ಅನ್ಪೇರು ಬೇಗ 1 ಗಂಟೆದಲ್ಲಿ ಮುಗಿಪೋಡು ಅವು ಆಪುಜಿ ಕಟ್ಟು ನಮ್ಮ 14 ಕಟ್ಲೆಲ್ಲ ನಮ್ಮ ಆವಂದೆ ಏತ ಬೇಗ ಮುಗಿಪಂಡು ಕೆಲವು ಜನ ಮನ್ಪೇರು ಅಂಚನಕ ಬೇಗ ಕಟ್ಟುನಕ್ಲೇನೆ ಮಲ್ಪುಲೆ ಎನ್ನ ಕ್ರಮ ಇಂಚ ಯಾನ್ ಕಟ್ಟದ ಪಿರಿನೇಟಲ್ಲ ಅವು ಏತ ಪೊರ್ತೆ ಅವಡು ಎಂಚನೆ ಅವಡು ನ್ಯಾಯ ಒಂದು ಎಂಚಿನ ಇತ್ತಲ್ಲ ಅವು ತೀರ್ಮಾನ ಅವು ಅಕ್ಲೆ ಕೊರ್ನೇರ್ದು ಬೊಕ್ಕನೆ ಅನ್ ಪಿರಿಯೋಣ ತಂದೆ ಐಕದೊಂಬು ಆಪುಜಿ ಅತ್ತ ಕೆಲವು ಜನ ಅನ್ಪೇರು ಈತ ಗಂಟೆದಲ್ಲ ಎಂಕ್ಲಿಗೆ ಅವಡು ನೇಮ ಪಿರಿಯೋಡು ಅವು ಆಪುಜಿ ಮನ್ಪೇನು ಬೇತೇರೆಂಡ್ಲ ಮಲ್ಪುಲೆ ನೆಕ್ಲು ಸಾಧ್ಯ ಜನ ಅರ್ದು ಅಂಚ ಸುರುಡ್ದು ಅಕೆರಿ ಮುಟ್ಟಲ್ಲ ನಮ್ಮ ಆ ಕ್ರಮವನ್ನು ಮಲ್ಪಂದೆ ನಮ್ಮ ಪಿರಿ ಉಂಡ್ಲ ಇಜ್ಜಿ ಅವು ಏತ ಪೊರ್ತೆ ಅವಡು ಬೋಂಡ ದಾನೇನೆ ಅವಡು ನೇಮ ಪನ್ಪಿನನೆ ನಿಯಮ ನಿಯಮ ಇತ್ತನೆಕ್ಕೆ ನೇಮ ಪುರಪ್ಪು ಅಂಚ ಅದು ಐತ ಕಟ್ಲೇನು ಪೊಲಿಪಂದೆ ಆ ಸಂಪ್ರದಾಯನ ದಂಟಂದೆ ಬಹುಶಃ ಇಂಚಿತ್ತನಕುಲು ತಿಕ್ಕುನಿ ಬಾರಿ ಅಪರೂಪ ಅಂದೆ ಇನಿ ಕೋಡೆ ದಾದಾತನ ಪಂಡ ಆ ನೇಮ ಕಟ್ಟಾವನಕಲ್ನ ಆಡಳಿತ ಸಮಿತಿ ಆದಿಪ್ಪು ಮಾತೆರೆಗ್ಲ ಪೊರ್ತುದಲ ಯಾವಡು ಆಂಡ ಒಂದು ಐತ ಕಟ್ಲೆ ಪ್ರಕಾರ ಮಂತ್ರ ಈತ ಎಂಕಲ ಇಂಚ ಅಂದ ಪನ್ನಗ ನಮ್ಮ ಬೇಗಲ ಬೇಗ ಐತೆ 7 ಗಂಟೆಗೆ ಶುರು ಮಲ್ತನ್ನಲ್ಲ ಅಕ್ಲನ ವಿಧಿಯ ಪ್ರಕಾರ ಅವಡ ತಂದೆ ನಮ್ಮ ಮಲ್ಲೆಗೆ ಒಂಜಿಲ ಅಜ್ಜಿ ಅವ ಅವು ಅವು ಪೊರ್ತುಗೆ ಅವಡ ತಂದೆ ಈತವ ಬೇಗ ಅವಡು ಬೇಗ ಆಪುಜವು ಏರೆಡು ದಾಂಡ್ಲ ಒರಿಯಾರ್ದು ಮಿಸ್ಟಿಗೆ ಬರ್ಪುಂಡವು ತೊಂದರೆ ಬರ್ಪುಂಡು ಅತ್ತ ನನ್ನ ಒರಿಯನ್ನು ಕಾಪೋಡು ಆಪುಂಡು ಇಂಚ ಮಾತ ಕೆಲವು ಘಟನೆಗಳು ಬನ್ನಾಗ ಬೇಗ ಆದ ದಾದ ಪ್ರಯೋಜನ ಉಂಡು. ಅಂಚನಗ ನಮ್ಮ ವಿಧಿ ಆ ಕ್ರಮ ಏತು ಪೊರ್ತುಗೆ ಆಕ್ಲಿಗೆ ಆವಡು ಆತೇ ಪೊರ್ತುಗೆ ನಮ್ಮ ಆಪುನೆ ತಂದೆ ನಮ್ಮ ಬೇಗ ಆವಡೊಂದು ಬಂದ್ರೆ ಏತು ಬೇಗ ಮಲ್ಪೆಲ್ಲ ಸಾಧ್ಯ ಇಲ್ಲ ಇಜ್ಜಿ. ಇತ್ತೆ ನಮ್ಮ ಎಕ್ಕಡೆ ಕೈಕ್ ಬಲೆ ಪಾಡ್ ನೆತ್ತ ಬಗ್ಗೆ ಪಾತ್ರ ಮಲ್ತ ಬಹುಶಃ ನೆತ್ತ ಬಗ್ಗೆ ಒಂಜಿ ನಂಕೊಂಜಿ ಸಂಪೂರ್ಣವಾಯಿನಂಚಿತ ಮಾಹಿತಿ ಬೋಡು. ಈ ಎಣ್ಣೆ ಪಾಡು ನಂಚಿತ್ತನ ಇತ ಎಣ್ಣೆ ಕೊರಪಿನಂಚಿತ್ತನ ಅತ್ತಂಡ ಬಲೆ ದೀಪನಂಚಿತ್ತನ ಒಂದು ಕ್ರಮ ಇತ್ತ ಈಜಾಗೇಡಿ ಎಂಚ ಅಂದ್ ಇತ್ತೆ ಅವು ಬೇತೆ ಪರಿಚಾರಕ ವರ್ಗದ ಅಕ್ಲೇರುಲ್ಲೇರು ಅಕ್ಲೇಗ್ಲ ಎಣ್ಣೆ ಆಪಿನ ಕ್ರಮ ಮುಲ್ಪ ಮೂಲು ಯಾಕಡೆ ಇರ್ಪಂಡಾರೆ ಮೂಲು ಬೇತೆ ಏರ್ಲ ಚಾಕ್ರಿ ಮಾನ್ಯರು ಪಿದಾಯಿರ್ದ ಬಾರಿಯರಜ್ಜಿ 14 ವರ್ಗಲ ಮುಲ್ಪದ ಅಕ್ಲೆ ಆವಡು ಮುಂದೊಂಜಿ ಬಹುಶಃ ಒಂದೇನು ಒರ್ತೊಂದು ಬೋಪಿನವು ನಮ್ಮ ಈ ಭಾಗದ ಅಕ್ಲೆಗೆ ಇತ್ತಿನ ಅಂತ ದಾಯಪಂಡ ಒಂಜಿ ಕಾಲಘಟ್ಟ ಒಂತ ಸಮಯ ಮುಟ್ಟ ಇಪ್ಪೇರು ಐಡ್ದು ಬೊಕ್ಕ ಇತ್ತದ ಕಾಲಘಟ್ಟಡು ಬರಿಯರ ದುಂಬು ಬಿರ ತೂಪಿನ ಅಂಚಿತನ ಕಾಲಘಟ್ಟ ಇಪ್ಪುನ ಅಂಚಾದ ವಾಜಲ್ಲು ಪೋಯಿನಿ ಅಂಚಾದ ಕೆಲವು ಕಡೆ ಟೆನ್ಷನ್ ಆತನ ಪಂಡ ಇತ ನೇಮದೆಟ್ಟು ಅಜಲ್ ಮೀರ್ದು ಪೋಪಿನ ಬಾರಿ ಕಮ್ಮಿ ಕಮ್ಮಿ ಅಂಚಾದ ಅವು ಆ ಪರಂಪರೆನ ಒರ್ತೊಂದು ಬೈದನು I ನನ್ನ ದುಂಬುದ ಈ ಯುವ ಸಮುದಾಯಕ್ಕೆ ಒರಿಪವನಂಚಿತನ ಪ್ರಯತ್ನ ಆಗತ್ತೆ. ಅಂಚಾದ ಈ ಬಲೆತ್ತ ಸಂಪ್ರದಾಯ ಎಂಚ ಸುರೂಟು ದಾಯದ ಮಣ್ಣಗ ಸುರೂಟು ಎಂಕ್ಲೆಗ್ ಕಲಶಮಾಯಿ ಪೋಡುದಾಂಡ ತಂತಿರ್ದಾರಮಾಯಿ ಪೋಡು. ಆ ಗ್ರಾಮ ಆ ಸೀಮೆಗೆ ಸಂಬಂಧ ಮೂಜೂರು ಐನ್ ಗ್ರಾಮದಕ್ಲು ಸೇರ್ದು ನೆಟ್ ಬಂಡಾರದಿಲ್ಲಲು ಕಲಶ ಮೈತದು ಬಲೆ ಬಲೆ ದಿವೋಡು ಗಡಿಪತ ಬಂಡಾರದ ಇಲ್ಲಡೆ ಕಲಶ ಬಂಡಾರದಿಲ್ಲಲೇ ಅವಡು. ಇತ್ತ ಐಡ್ದು ಐಕ್ ದುಂಬು ನಮ್ಮ ಶುದ್ಧ ಶುದ್ಧ ಗುಬಡದು ಸೋಮೇಶ್ವರನಾಥನ ಅವಳು ಶುದ್ಧ ಕಡಲ ಮೀದು ಐಡ್ದು ಬೊಕ್ಕ ನಮ್ಮ ಭತ್ತದ ಮೂಲು ನಮ್ಮ ಆತ್ಮದ ಭಕ್ತಿ ಆತ್ಮದ ಭಕ್ತಿಗೆ ಬೋಡ ನಮ್ಮ ಆತ್ಮ ಶುದ್ಧ ಆಯರೆ ಬೋಡದು ನಮ್ಮ ಬಾಕಿ ದಿಕ್ಕಡ್ಲದ ಮನ್ಪ ಅಂಚದ ಪುನಗ ತಂತ್ರಿದಾರ ಅವೇನು ಕಲಶ ಮೈತದು ಎಂಕ್ಲಿಗೆ ಬಲೆ ಗಡಿಬತ್ತನಗಲ್ ಬಲೆ ದೀನ ಹಿಡ್ದು ಬೊಕ್ಕ ಎಂಕ್ಲಿಗೆ ಪುದರ್ ಲೆಪ್ಪುನೆ ಅಂಚ ಅವು ಮೂಜಿ ಸರ್ತಿ ಪುದರ್ ಲೆಪ್ಪ ಹಾಂ ಪುದರ್ ಲೆಪ್ಪೆರೆ ಉಂಡು. ಅವು ಕೂಟ ಸೇರ್ದೆ ಆಪಿನ ಕೂಟ ಸೇರ್ದು ಮೂಜೂರು ಐನ್ ಗ್ರಾಮದಕ್ಲು ಪೂರ ಸೇರ್ದು ಆ ಪೊರ್ತುಡು ಇಂಕ ಪುದರ್ ಲೆಪ್ಪುನೆ ಅಂಚ ಲಕ್ಷ್ಮಣ ಅಂದ ಇತ್ತಿನ ಎನ್ನ ಪುದರ್ ಕಾಂತ ಅಂದ ಮನ್ಪುನ ಪುದರನ್ನು ಆಗ್ಲು ಮೂಜಿ ಸರ್ತಿ ಲೆಪ್ಪು ಲೆಪ್ಪುವೆರ್. ಐದು ಬೊಕ್ಕ ಯಾನ ಮೂಜಿ ಸರ್ತಿ ಓ ಒಂದು ಪನ್ನೋಡು ಅಂಚ ಅದು ಪುನಗ ಆ ಸಂಪ್ರದಾಯ ಉಂಡು. ಮಾತೆರಿಲ್ಲ ಅಂಚ ಇತ್ತೆ ಮೂಲ್ಯಾಜ್ಞಾಗ ದೇರಣ್ಣಾಗ ಮಾತೆರ್ನಲ ಅವು ಅವು ಜಾಗದ ಅಕ್ಲೆ ಕಲಶ ಮೈತೇರ್ನಂಡ ಬಲೆ ದೀಪನ ಪೊರ್ತುಡು ಅಕ್ಲೆಗ್ ಪುದರ್ಲ ಲೆಪ್ಪುವೆರ್ ಅಂಚ ಉಂಡು ಆ ಕ್ರಮ ಉಂಡು. ಇತ್ತೆ ಆ ಪೊರ್ತುಡು ಆ ಬಂಡಾರದ ಇಲ್ಲಡು ಆ ಬೇತೆ ಏರ್ ಮಾತ ಇಪ್ಪುರಿ. ಇತ್ತೆ ನಮ್ಮ ನುಡಿಗಟ್ಟಡು ಆತನ ಪಾರ್ದನಡು ಬೀರ ಬನ್ನಾಗ ಆತನ ಆ ದೈವ ಅಲ್ಪ ಲೆಪ್ಪುನಾಗ ಅಕುಲ್ ಪೂರ ಏರ್ ಮಾತ ಇಪ್ಪುವೆರ್ ಉಪ್ಪುವೆರ್ ಪಂಡ ಏತ್ ಇಲ್ಲು ಐನ್ ಇಲ್ಲುಂಡು. ಒಂಜಿ ಮಂಜು ಬಂಟ್ರಿ ಆಲಂದು ಪಂಡ ನಾರ್ಯದ ಮನೆತನತಾರು. ಐದು ಬೊಕ್ಕ ಮೇಲಂಟ್ರು ಮೇಲಂಟ್ರಂದು ಪಂಡ ನಡಿಬೈಲ್ದಾರು ರಡ್ನೆ ಗಡಿತಾರು. ಮುಂಡರಾಲಂದು ಪಂಡಗ ಮೂಜನೆ ಗಡಿತಾರು ಮೂಳೂರ್ದ ಮೂಳೂರು ಗುತ್ತುದಾರು. ಬೊಕ್ಕ ತಂತ್ರಿದಾರು ನಮ್ಮ ಬಳ್ಳೇರಿ ತಂತ್ರಿದಾರು ಪೊಯ್ಯದಾರು ಕೇಶವ ಭಟ್ರು ಅಂಚ ಅಕಲ್ನ ಮೂಜಿ ಇಲ್ಲದ ಮನೆತನತಾರು. ಅಂಚ ಮೂಜಿ ಇಲ್ಲದ ಬಟ್ ಬ್ರಾಣಿಯರ್ನ ಬೊಕ್ಕ ಮೂಜಿ ಇಲ್ಲ ಮೋಕ್ಲು ಐನ್ ಇಲ್ಲದಕ್ಲು ಮೊಕ್ಲು ಮುತ್ತಾಳುವೆರಿಂದ ಮನ್ಪುನ ಉಂಡು ಬೀರೂರು ಮೇಲು ಮಿಂಚಿದಾರು. ಅಂಚ ಜಾಗೆ ಜಾಗೆದ ಐನ್ ಇಲ್ಲು ಐನ್ ಮನೆತನದ ಅಕ್ಲು ಉಲ್ಲೇರು ಅಕುಲು ಇಪ್ಪುವೆರ್. ಅಕ್ಲು ಅಕುಲು ಇತ್ತದು ಇತ್ತೆ ಬಲೆ ಅವು ಆಯಾಯ ವಿಭಾಗಡು ಬೇತೆ ಬೇತೆ ಸಂದರ್ಭಡೆ ಆಪುನ. ಇತ್ತೆ ಇರೆಗಾಯಿನ ಸಂದರ್ಭಡು ಇರ್ನ ಹಿರಿಯಾರು ಇರ್ದು ಬೊಕ್ಕ ಈರ ಆಪುನಗ ಅಪ ಇರೆಗ್ ಅತ್ತಂದಾಂಡ ನನೊಂಜಿತೆ ಮುಳ್ಯನ್ನಾಗ ಆಪುನ ಒಂದಂಡ ಅರ್ನ ಆ ಕರ್ತೊಂದಿತ್ತಿನಾರು ಆರು ಪ್ರಾಯಡು ಆವಂದೆ ಪೋಂಡ ಅತ್ತಂದಾಂಡ ಆರು ಕರಿದು ಪೋಯಿನ ಇರ್ದು ಬೊಕ್ಕ ದೀಪುನ ಕ್ರಮ ದೀಪುನ ಅತ್ತೆ ಅಂಚತೆ ಎಂಕ್ಲೆ ಬಲೆ ದೀವೊಡ್ಡಲ ಒಂಜಿ ಕ್ರಮ ಉಂಡು. ಎಂಚಂದ್ ಮನ್ನಗ ಬಲೆ ದೆಪ್ಪುಂಡಲ ಅಂಚೇನೆ ದಾಲಾಂಡ್ಲೆ ವ್ಯತ್ಯಾಸ ಬತ್ತನ ಮಾತ್ರ ದೆಪ್ಪುನೆ ಅತ್ತಂದ ಇಜ್ಜಿಂದಂಡ ಎಂಕ್ಲು ಮರಣೋಡೆ ದೆಪ್ಪುನೆ ಅತ್ತಂದ ಐಕ ದುಂಬ ದೆಪ್ಪೆರೆ ಇಜ್ಜಿ. ಅವಳ ದೆಪ್ಪುನಲ್ಲ ಒಂಜಿ ಕ್ರಮ ಉಂಡು. ಬೊಳ್ಳಿದನ ಅತ್ತಂಡ ಈ ಬೇತೆ ದೀಪ ದೀದ್ ದೆಪ್ಪುಡು ಅತ್ತಂದೆ ಐದು ಅಂಚ ದೆಪ್ಪುನೆ ಅಂದ ಇಜ್ಜಿ. ಇತ್ತೆ ಒಂಜಿ ಬೊಕ್ಕ ಅಂಚಿತನ ಘಟನೆ ಬನ್ನಗ ದೆಪ್ಪಂದೆ ಸಾಧ್ಯ ಇಲ್ಲ ಇಜ್ಜಿ. ಇತ್ತ ದಾಯನ ಬನ್ನಗ ಎನ್ನ ಎನ್ ಪಣ್ಣ ಹಿಡ್ದ ಅಂದು ದಾಯನ ಮನೆಗೆ ಎನ್ನ ಸಮ್ಮಲೇನ ಅಂಚ ಆತಂಡು ಆರೇ ದೇದಿನ ತಂದೆ ಮುಕುಲ್ದಾಲ ದೇದಿನ ಅತ್ತು ಅಂಚಿನ ಅಂದು ಘಟನೆ ಬೈದು ನಾವು. ಇತ್ತೆ ಮೂಲು ಒಂಜಿ ಎನ್ನಾಯಿನಾರು ಅತ್ತಂದಾಂಡ ಬಲೆ ಆಯಿನಾಕುಲು ಒಂಜಿ ಮರಣ ಪಟ್ಟದ ಪೋಯಿರಂದಾಂಡ ಅವು ಕ್ರಮ ಎಂಚ ಅಂದ್ ಇತ್ತೆ ಆ ಬಲೆನ ದೆಪ್ಪುನ ಕ್ರಮ ಎಂಚ? ದೆಪ್ಪುನ ಕ್ರಮ ಅಂದ ಮರಣೋಡೆ ದೆಪ್ಪುನಿ ಮಾತ ಮೇಪಾದಾಗ್ಲಿ ಅವು ಏರ್ ದೆಪ್ಪುನಿ ಗಡಿಬತ್ತನಕ್ಲೆ ದೆಪ್ಪು ಅವೇ ಗಡಿಬತ್ತನಕ್ಲು ಅತ್ತಂಡ ಬೇತೆ ಅಕ್ಲನ ನೆತ್ತಾಕ್ಲಿ ಏರನ್ನು ಗಡಿಬತ್ತನಕ್ಲು ಅಂದತ್ತು ಅಕ್ಕುಲೆ ದೆಪ್ಪುಡಾಯಿನಿ ಬಂಡಾರದ ಬಲೆ ಅವು ದಯಂದ ಬಂಡಗ ಎಂಕುಲು ಬಂಡಾರದ ಊರು ಸೇರ್ದು ಕೂಟ ಸೇರ್ದು ಕೊರ್ನಂಚ ಬೊಕ್ಕ ಪ್ರೀತಿಡು ಕೊರ್ನ ಅತ್ತಂಡ ಕೆಲವು ಕೆಲವು ಬಲೆ ದೀಪೇರು ಬಂಗಾರದ ಬಲೆ ಅವು ಧರ್ಮಣೆ ಮೂಡು ದೀಪೇರು ಕೆಲವು ತಿಕ್ಕಡು ದೀಪೇರು ಆಯ್ಕೆ ಅವು ಲೆಕ್ಕ ಲೆಕ್ಕ ಇಜ್ಜಿ ಅವು ಅವು ಅಣ್ಣ ಪ್ರೀತಿಡು ದೀನ ಕೊರ್ನ ಬಲೆ ಅವು ಒಂದು ಊರು ಸೇರ್ದು ಊರು ಸೇರ್ದು ದೀನೊಂದು ಶಾಶ್ವತ ಬಲೆ. ದಾಯಿಂದ ಬಂಡಗ ನಮ್ಮ ಜೀವಮಾನ ಮುಟ್ಟಲ ನಮ್ಮ ಚಾಕರಿ ಮನ್ಪೊಡು ಸೇವೆ ಮನ್ಪೊಡು ಒಂದು ಮನ್ಪುನ ಮುಲ್ತ ಬಲೆ ಅವು ಕಣಂದೂರ್ದ. ಬಾಕಿ ಓಲ್ಲ ದೀಯರೆ ನಮ್ಮ ಒತ್ತು ನೀರ್ಲ ಇಜ್ಜಿ ಒಂಜಿ ತಿಕ್ಕಡು ನಂಗೆ ಕಲಶ ಮೈತದ ಬಲೆ ದೀನ ಹಿಡ್ದು ಬೊಕ್ಕ ಎಂಕ್ ಬಲೆ ದೀಲೆ ಬಣ್ಣಿರ ಸಾಧ್ಯಲ ಇಜ್ಜಿ. ಅಕ್ಲು ಕೊರ್ನೇನು ಪ್ರೀತಿಡು ಕೊರ್ನ ಮಾತ್ರ ದೇತೊನೊಳೆ ತಂದೆ ಇತ್ತೆ ಮಲಾರ್ಡೆ ಎಂಕ್ ಬಲೆ ದೀವೊಡುನು ಪಂಡೇರು ಯಾನ ಆಪುಜಿ ಪಂಡೆ ಮಲಾರ್ಡೆ ಎಂಕ್ ಬೊಕ್ಕೊಂದು ತಿಕ್ಕಡು ಎಂಕ್ ಕಣಂದೂರ್ದ ಬಲೆ ಎತ್ತಂದೆ ಬೊಕ್ಕ ಬೇತೆ ತಿಕ್ಕಡು ಎಂಕ್ ಬಲೆ ದೀಯರ್ಲ ಬಲ್ಲಿ ಬಂಡೆ. ಇನಿ ಬಾರಿ ಇರ್ನ ಗೌರವ ಜಾಸ್ತಿ ಆಪುನ ದಾಯಕೆಂಡ ಇನಿ ಕೋಡೆ ನಮ್ಮ ಮಾತಗಡೆ ಎಟ್ಲ ತೂಪ ಕೈ ನಿಲಿಕೆ ಬಲೆಕ್ಲೇನು ಪಾಡೊಂದು ಬಂಗಾರ ಪಾಡೊಂದು ಇಪ್ಪು ನಂಚಿತ್ತನ ಪೊರ್ತುಗಳಿಗೆ ಐತ ನಡುಟ್ಟು ಇಂಚಿತ್ತಿನಕುಲು ತಿಕ್ಕುನ ಬಾರಿ ಅಪರೂಪ ಅಂತ ಪನ್ನಗ ನಮ್ಮ ಹಿರಿಯಾಕುಲ್ನ ಒಂಜಿ ನಡೆದಾದ ಉಂಡ ಐತೆಟ್ಟು ನಡಪುನವು ಒಂಜಿ ಆದರ್ಶ ವ್ಯಕ್ತಿತ್ವ ಅಂದ ಅಂಚಾದ ವಿಶೇಷವಾದ ಈ ಸಂದರ್ಭ ಅಭಿನಂದನೆ ಕೊರೊಂದು. ಈ ದೈವಾರಾಧನೆ ನಮ್ಮ ಮಸ್ತ್ ಜನ ಪಾತ್ರೊಂದಿಪ್ಪುನಿ ಇನಿ ಅಜ ತತ್ವೊಂದುಂಡು. ಈ ಒಂದು ಅಜ ತಪ್ಪಂದಿಲಕ ದಾದ ಮನ್ಪೊಲಿ ಇಂದು ಇರ್ನ ಒಂಜಿ ಈ ಸುದೀರ್ಘವಾಯಿನ ಚಿತ್ರ 47 ವರ್ಷದ ಅನುಭವ. ಎನ್ನ ಅನುಭವ ಪ್ರಕಾರ ಅಜ್ಜ ದಾಯ ತಪ್ಪುಣಂದು ಮಣ್ಣಗ ನರಮನೆ ಅಕ್ಲಿ ನರಮನೆಯದು ವ್ಯತ್ಯಾಸ ಬರಪಣೆ ತಂದೆ ದಾಯಿಂದ ಮಣ್ಣಗ ಕೆಲವು ಹೊಸ ಹೊಸತ್ತು ಕ್ರಮ ಮಲ್ತೊಂದು ಪೋಪೇರು ಅಂಚಾದ ಅಜ್ಜ ತತ್ತೊಂದು ದಾಯಿಂದ ಮಣ್ಣ ಎಂಕುಲು ಇತ್ತ ಎಂಕುಲು ಪೋದು ಮಾಧ್ಯಮ ನಮ್ಮ ಅಂದೇನು ಕಣಂದೂರ್ದ ಕ್ಷೇತ್ರದ ನಮ್ಮ ಮಾಧ್ಯಮ ಪೋದು ಪನಿಯರ ಇಜ್ಜಿ ದಾಯಿಂದ ಮಣ್ಣಗ ಆ ಕ್ಷೇತ್ರಕ್ಕೆ ಬತ್ತದಾಕ್ಲು ತೂವೋಡು ಪಾರ್ದನಾಡು ಆತನ ಬೊಕ್ಕೊಂಜಿ ಎಂಚಿನ ಕತೆ ಇತ್ತನ್ನೆಲ್ಲ ಅವು ಅವಳು ಅಕ್ಲು ಕಣ್ಣಾರೆ ತೋಡು ದಾಯ ದುಂಬದಾಕ್ಲು ಮಲ್ತದೇರು ಆ ಕ್ರಮನು ಇತ್ತ ಅಂಚತ್ತು ನಮ್ಮ ವೇದಿಕೆ ಹಿಡ್ಬೋದು ಅವಳು ಈ ದೈವದಂದೇನ ಪೂರ ಕೊಡೋದು ಹಣ್ಣಿನ ಸಾಮಾನು ಪೂರ ನಮ್ಮ ಕೊಡೋದು ಅವಳು ಮಲ್ತಂದ ದೈವಗೂ ಬೆಲೆ ಉಂಡು ಆ ಸತ್ಯೊಲಿಗೆ ಬೆಲೆ ಉಂಡು ಅಪ್ಪಗ ಆ ಮನ್ನದ ಧರ್ಮ ಎಂಚಿನ ಉಂಡು ಅಂಚಾದ ಅಜ್ಜ ತತ್ತೊಂದು ಉಂಡು ಒಂದು ಪನ್ಪುನ ಎನ್ನ ಭಾವನೆ ಇನ್ನು ಎಂಕುಲು ದಾಲ ತತ್ತದ ಪೋತುಜಿ ಎಂಕಲ್ನ ಹಿರಿಯಾಕಲ್ ಮಲ್ತೊಂದು ಬೈದಿನ ವಾ ಸಾದಿ ಉಂಡು ಅವೇ ಸಾದಿನ ಎಂಕುಲು ಉಲ್ಲ ಇನ್ನೇ ಮುಟ್ಟಲ್ಲ ಇತ್ತ 45 ವರ್ಷ ಅನ್ನ ಕರಿದು 47ನೇ ವರ್ಷ ಮುಟ್ಟಲ್ಲ ಇನಿ ಎಂಕುಲು ಬೊಕ್ಕೊಂಜಿ ಅವು ಅಂಚಾವಡು ಇಂಚಾವಡು ಎಂಕುಲು ವೇದಿಕೆ ಪೋದು ಎಂಕುಲು ಪನ್ಪುನ ಕ್ರಮ ಇಜ್ಜಿ ಉಳ್ಳಾಲ್ ದಿನ ಪಾರ್ದನೋಡು ಪಾರ್ದನೋಡು ಕತೆ ಸಾರಾಂಶ ಉಂಡು ಅವು ಪಂಡ 14 ಬೂಡು ಉಂಡು 24 ಭಾವ ಉಂಡು ದಯನ ಪಣ್ಣಗ ಸುರೋಟು ಕೂಟಾಜ ಜನಾನಂದ ಬೂಡು 5 ಬೊಕ್ಕ ಇರ ಕುರಿಯಾಡಿದ ಬೂಡು ಮಂಚಿ ಬೋಲಂತೂರು ಬೊಕ್ಕ ಬೆಜ್ಜ ಮಿಂಜ ಪಾದಮಂಗಲ್ಪಾಡಿ 5 ಬೊಕ್ಕ ಪಟ್ಟೋರಿ ಕೊನಾಜೆ ಅಂಚ 14 ಬೂಡು 24 ಭಾವ ಅನ್ನ ಬಣ್ಣದ ಉಳ್ಳಾಲ್ ದೆಪ್ಪನ ಪಾರ್ದನದ ಕತೆಟ್ಟು ಬರ್ಪ ಕತೆಟ್ಟೆ ಬರ್ಪ ಕತೆಟ್ಟೆ ಬರ್ಪುಂಡು ಅಂಚ ಪಂಡ ಒಂಜೊಂಜಿ ಊರುದ ಆ ಒಂಜಿ ನಂಟುನು ಐಟ್ ಬಾರಿ ಪೊರ್ಲುಡು ಕಟದು ಕೊರ್ತೆರ್ ಬೊಕ್ಕ ಇಡೀ ನೇಮ ಒಂಜಕ್ಕೊಂಜಿ ಸಂಬಂಧ ರೆಕಾರ್ಡ್ ಪಲ್ನಕ ಗ್ರಾಮ ಊರು ಪೂರ ಸೇರ್ದು ಒಂದು ಆಪಿನಂಚಿ ಮೂಜಿ ಊರು 5 ಗ್ರಾಮ ಪೂರ ಸೇರ್ದ ಆಪನ ಕ್ರಮ ಒಂದು ದುಂಬದ ಕಟ್ಟು ಅವು ಕೋರಿಗುಂಟಾದ ಬೊಕ್ಕ ಕೊಡಿತ ಎಂಚ ಕೋರಿಗುಂಟಾದ ಮಣ್ಣಗ ಸುರುಟು 30 ಅಂತ ಕೊಡ್ತಾರೆ ಎಲ್ಲಂಜಿ ಸು ಮಾಯದ ಪುಣ್ಣಮ್ಮೆಗೆ ಕೋರಿಗುಂಟಾಪನೆ ಕೂಟಾಜೇಡು ಕೂಟಾಜೇಡು ಅಂದ್ ಐದು ಬೊಕ್ಕ ಸುಗ್ಗಿದ ಪುಣ್ಣಮ್ಮೆಗೆ ಅಲ್ತ ವಲಸರಿ ಮನದ ದುಂಬದ ಕಟ್ಟು ಅಂಚನಗ 30 ದಿನ ಆಪುಂಡು ಕೋರಿಗುಂಟ ಕೋರಿಗುಂಟ ಆಡ್ದ 30 ದಿನ ಆನಗ ಮೂಲಕೋಟಿ ಏರಿಯರೆ 5 ದಿನದ ಜಾತ್ರೆ ಅಂಚ 30 ದಿನದ ಕೋರ್ದ ಕಟ್ಟ 5 ದಿನದ ಉತ್ಸವ ಅನ್ನೋದು ದುಂಬದ ಕಟ್ಟು ಇದ ಮುಳ್ಳಂಚನೆ ಕಣಂದೋಡು ಅಲ್ತ ಉಳ್ಳಾಲ್ ದಿನ ಮದಾನಿ ಮೂಲು ಕೋರಿ ಉಂಟಾವಡು ಮೂಲು ಮೂಲು ಕಣಂದೋಡು ಕಣಂದೋಡು ಕೋರಿಗೆ ಉಂಟಾದ ಅವಳು 30 ದಿನ ಒಡುಪಿರ 30 ದಿನ ಕೋರ್ದ ಕಟ್ಟಾದ 5 ದಿನದ ಉತ್ಸವ ಆನಿ ಕೊಡಿ ಕೊಡಿಯೇರುಣಿ ವಿಶೇಷವಾದ ನಂಗೆ ನೇಮದ ಇನಿ ನರಮನೆಗೆ ಪುರ್ಸೋತಿಜ್ಜಿ ಅಂಚಾದ ಒಂಜಿಗಳಿಗೆ ಬರ್ತದೆ ಪ್ರಸಾದ ಪಾಡ್ದು ಒಂಜಿ ಬೂಳ್ಯ ಬತ್ತೊಂದು ಪೋಪಿನ ಅಂಚಿತ್ತನ ಪಡ್ತು ಒಂಜಿ ಕಾಲ ಇತ್ತು ನೆಂಚ ಅಂದಕೆಂಡ ದೈವದ ನೇಮನ ಮಾತ ತೂವೋಡು ಅಂಚಿತ್ತನ ಪಡ್ತೋಡು ಏಪ ಮುಗ ಏರ್ದು ದೈವ ಅಲ್ಪ ದೈವದ ಕಲಟ್ಟು ಲಕುದುಂತುಂಡ ಮುಗ ಏರ್ನ ಬೊಕ್ಕ ಮುಗ ಜಾವಂದೆ ಅಲ್ಪ ಏರ್ಲ ಭಕ್ತಿರು ಪಾರೆ ಬಲ್ಲಿ ಒಂಜಿ ಒಂಜಿ ಕಾಲದ ನಂಬಿಕೆ ಇತ್ತು ಅಂಡ ಇನಿ ಕೂಡ ಜನಕ್ಕಲು ಐನ್ ಐತ ಬಗ್ಗೆ ಆತ ತೆರಿಯಂದೆ ಇನಿ ಪೊರ್ತುಗು ಬರ್ಪೇರೆ ಪೊರ್ತುಗು ಪೋಪೇರ ಅಂತ ಗೊತ್ತಿದೆ ಇಂದು ಒಂಜಿ ಆನಿರ್ದಿನಿವರೆ ಮುಟ್ಟಲ್ಲ ಅವು ಒಂಜಿ ಮುಲ್ತಾಂದತ್ತು ಮಾತ ಕಡೆಟ್ಲ ಒಂಜಿ ದೈವ ಮುಗ ಏರಿ ನೆಡ್ದು ಬೊಕ್ಕ ಅವು ಇಲ್ಲೆಚ್ಚಿದ ದೈವ ಅಂಡಲ್ಲ ಮುಗ ಏರಿ ಬೊಕ್ಕ ಪಾರೆ ಬಲ್ಲಿ ಒಂಜಿ ಕಟ್ಲೆ ಉಂಡು ಅವು ದಾಯಿ ಅಂದ ಯಾನ್ ಎಕ್ಕಡೆ ಪಂಡೆ ದಾಯಿ ಪನ್ನಗ 14 ಕಟ್ಲೆ ಪಂಡೆ ನಮ್ಮ ಎಕ್ಕಡೆ ಪಂಡೆ ದಾಯಿಂದ ಪನ್ನಗ ನೇಮ ತೂದು ಒಂಜಿ ಕ್ಷೇತ್ರ ಪೋಂಡ ನಮ್ಮ ಕಂ ಕಂ ಸುರೂರ್ದ ಅಕೇರಿ ಮುಟ್ಟಲ ಅವೇನು ಉಂತುದು ದಾಯ ತೂಪುಣಿ ಅಂದ್ ಪನ್ನಗ ಮುಗ ಏರಿ ನೆಡ್ದು ಬೊಕ್ಕ ನಿಜ ಬದಲ ಪೋಯರೆ ಬಲ್ಲಿ ಅಲ್ತ ಕತೆ ಸಾರಾಂಶ ಎಂಚಿನ ಅಂದ್ ಪನ್ನದು ಜನಕ್ಕಲೇ ಗೊತ್ತಾವಡ ಆ ಭಕ್ತಿ ಎಂಚಿನ ಅಂದ್ ಪನ್ನದು ಗೊತ್ತಾವಡು ಅಂದ್ ಪನ್ನದು ದುಂಬದಕ್ಲು ಹಿರಿಯಾಕ್ಲು ಮಲ್ತೊಂದು ಬೈದಿನ ಕಟ್ಟವು ಅಂಚದ ಪನಗ ಆ ನೇಮ ಆ ಮಲ್ತೊಂದಿತ್ತೇರು ಅಂಚದು ಮಾತ ದೈವದ ಚಾಕ್ರಿನ ಮಲ್ತೊಂದು ಬರೋಡ ಅಂದ್ ಪನ್ನದು ಅಂಚ ಮಲ್ತದಿನಕ್ಲು ದಾಯ ದೆ ಕೆಲವು ಜನ ಪನ್ಪೇರು ಅಂಚನೆ ಬೇಗ ಅವಡು ಬೇಗ ಅವಡು ಬೇಗ ಆಪುನ ಸಾಧ್ಯನೇ ಇಜ್ಜವು ದುಂಬದ ದುಂಬದ ಕಟ್ಟೆ ಇಂಚ ಉಂಡು ಸಂಪ್ರದಾಯ ಅಂಚನೆ ಆಪುನ ಎತ್ತಂದೆ ಪಿರ ಮಲ್ತೊಂದು ಪೋಪುಜೇರು ದೈವಾರಾಧನೆದ ಸುದೀರ್ಘವಾಯಿನ ಚಿತನ ನಡೆ ಒಂಜಿ 47 48 ವರ್ಷದ ಇರ್ನ ಭಕ್ತಿ ಬೊಕ ಪ್ರಾಮಾಣಿಕತೆ ಐಟ್ ನಿಷ್ಠೆ ಅವು ಇತ್ತನ ಹಿಡ್ದು ಆರ ಮಾತ ಭಗವದ್ಭಕ್ತೆರ್ಲ ಅವು ನೇಮ ಅಂದು ಪಂಡ ಕಣಂತೂರದ ನೇಮ ಪನ್ಪಿನ ಕಾಂತಣ್ಣನ ನೇಮ ಪನ್ಪಿನ ಆ ಒಂಜಿ ಜನಕಲ್ನ ಉಡಲ್ಡು ಪುಟ್ಟುತುನು ಒಂದು ಅಂಚಿತ್ತಿನ ಯೋಗ ಭಾಗ್ಯನ ದೈವದೇವರಿಗೆ ಕೊಡ್ತೇರು ನನಾತು ವರ್ಷ ಇರೆಗ್ ಬಾರಿ ಪೊರ್ಲುಗು ಮಾನೋಗು ಪ್ರಾಣೋಗು ತ್ರಾಣೋಗು ಎಕಡೆ ಪಂಡಿ ಲೆಕ್ಕನೆ ನನಾತು ಶಕ್ತಿ ಕೊರಡು ನನಾತು ಸೇವೆ ಇರ್ನ ಆ ಒಂಜಿ ಪರುದಾಂತಿನ ಪರಬೆ ಆನಡೆ ಮುಟ್ಟಲ ಒಂಜಿ ಸೇವೆ ಮಲ್ಪುನಂಚಿತ್ತನ ಯೋಗ ಆ ದೈವದೇವರ ಕೊರಡು. ಬಹುಶಃ ಇಂಚಿತ್ತನ ಸುದೀರ್ಘ ನನಾತ್ ದೀಪುನಂಚಿತ್ತನ ಪಜ್ಜೆ ಅವೈಕ್ ದೈವೋಲು ಇರು ನಂಬಿನಂಚಿತ್ತನ ಸತ್ಯಲು ಗ್ರಾಮದ ಸೀಮೆದ ಮಾತ ಸರ್ವಶಕ್ತಿ ಇಲ್ಲ ಇರೆಗ್ ನನಾತ ಅನುಗ್ರಹ ಕೊರಡು. ತೂಪುನಂಚಿತ್ತನ ನಮ್ಮ ಕುಡ್ಲದ ವೀಕ್ಷಕ ಬಂಧುಲೆಗ್ ಇರ್ನೊಂಜಿ ಆ ರಡ್ಡು ಪಾತೆರ. ಆವಡೆ ಸುರುಟ್ ಅಂತ ನಮ್ಮ ವೈದ್ಯನಾಥ ಸ್ವಾಮಿಲ್ಲ ಅಪ್ಪೆ ಬಿಳ್ಳಾಲ್ದಿನ ಅಂಚನೆ ನಮ್ಮ ಹಿರಿಯಾಕ್ಲು ನಮ್ಮೊಂದು ಬೈದಿನ ಎಂಕಲ್ನ ಗುರು ಹಿರಿಯಾಕ್ಲು ನಮ್ಮೊಂದು ಬೈದಿನ ಎಂಕಲ್ನ ಧರ್ಮ ದೈವಲ್ಲ ನೆನವಾರಿಗೆ ಮಲ್ತೊಂದು ದಾನ್ನ ಇನಿ ನಮ್ಮ ಕುಡ್ಲ ಚಾನಲ್ದ ದನ್ನ ನಿಕುಲು ಬತ್ತದೇಂಡ ಒಂಜಿ ಬತ್ ಬತ್ತ ಪಂಡರ್ ಅಂಚಾದ ಪುನಗ ನಿಕ್ಲೆಗ್ ಮಾತೆರೆಗಲೆನ್ನ ಉಡಲ್ ದಿಂಜಿನ ಸೊಲ್ಮೆನ ಸಂದಾಯತ ಮಲ್ತೊಂದುಲ್ಲೆ. ಅಂಚನಗ ಪಾತೆರಡು ದಾಲ ವ್ಯತ್ಯಾಸಪ್ಪು ಆ ಪಾತೆರದಂಚ ತೂವಂದೆ ಎನ್ನ ಮಿತ್ತು ನಿಕ್ಲು ಪ್ರೀತಿ ದೀದ್ ಬೈದಾರು ಬತ್ತಿನೆಕ್ ನಿಕ್ಲೆಗ್ ಮಾತೆರೆಗಲೆನ್ನ ತುಂಬುದು ಹೃದಯದ ಧನ್ಯವಾದನು ನಾನು ಸಮರ್ಪಣೆ ಮಲ್ತೊಂದುಲ್ಲೆ. ಮೋಕೆದ ವೀಕ್ಷಕ ಬಂಧುಲೆ, ಈತ್ನೇಟ ಮದಿಪು ಪಾತರಕ ತೆಟ್ಟು ಲಕ್ಷ್ಮಣ ಪಂಬದ ಯಾನೆ ಕಾಂತ ಕಾಂತ ಬೆರಡ ಅರ್ನ ಬದುಕದ ಅನುಭವಲೆನ್ ನಾವು ಮಾತ ಪಟ್ಟೊಂಡ. ಕೇವಲವಾದ ಒಂಜಿ ಸಾನ್ನಿಧ್ಯದ ಮಾತ್ರ ಅತ್ತು ಇಡೀ ಆರಾಧನೆ ಪರಂಪರೆದ ಬಗ್ಗೆ ಅರ್ನ ಸುದೀರ್ಘವಾಯಿನಂಚಿತ್ತಿನ ಆ ಒಂಜಿ ನಡೆತ್ತ ಬಗ್ಗೆ ದೀನಂಚಿತ್ತನ ಅಜ್ಜ ಪಜ್ಜನ ಬಾರಿ ಪೊರ್ಲುಡು ನಮಕ್ ಪಟ್ಟೊಂಡೇರು. ಇಂಚಿತ್ತನ ಹಿರಿಯಾಕಲ್ಲ ಇಂಚಿತ್ತನ ಸುದೀರ್ಘವಾಯಿನಂಚಿತ್ತನ ಅನುಭವ ನಮಕ್ ಮಾತೆರೆಗ್ಲ ಈ ತುಳುನಾಡುದಕ್ಲೆಗ್ ಮಲ್ಲ ತುಳುವ ಸಂಸ್ಕೃತಿನ ಒರಿಪಾಯರ ಮಲ್ಲ ಆಸ್ತಿಯಿಂದ ಪಣ್ಣೊಂದು ನನೋರ ಕುಡೋರ ಮೋಕೆದ ಸೊಲ್ಮೆನಾರೆಗ್ ಸಂದಾಯ ಮಲ್ತೊಂದು ನನೊಂಜಿ ಮದಿಪು ಪಾತೆರಗತ್ತೆತ್ತ ಎಗ್ಗೆಡ್ ನಮತಿಕ್ಕಗ ಮಾತೆರೆಗ್ಲ ಮೋಕೆದ ಸೊಲ್ಮೆಲು.